ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಂದುಲೆ, ಕೆಲವು ಸಾಧಕರು ಹಿಡ್ದು ಆ ಪುಟ್ಟುದಿನ ಊರು ಲೋಕಮಾನದಿಗೆ ಎಂದೆತ್ತೊಂಡು, ನಮ್ಮ ಮಿಜಾರ್ದಂಚಿತ್ತಿನ ಊರು ಎಂದೆತ್ತೊಂಡಲ್ಲ ಹಿಡಿದು ದುಂಬಲ ಸುಮಾರು ಜನ ಸಾಧಕರನ್ನ ಕುಲಿತೇರು. ಯಕ್ಷಗಾನ ಕ್ಷೇತ್ರಡು ಮಿಜಾರ್ ಅಣ್ಣಪ್ಪೇರು, ಅಂಚನೆ ಮಿಜಾರ್ ತಿಮ್ಮಪ್ಪೇರು ಆ ಊರ್ದ ಪುದರ್ ಬಾರಿ ಎತ್ತರಗು ಮುಟ್ಟಾದರೆ. ಐದು ಬೊಕ್ಕ ಕಂಬಳದ ಕ್ಷೇತ್ರ ಅಂತ ಉಂಡಾಂಡ ಮಿಜಾರು ಗುತ್ತು ಆನಂದ ಆಳ್ವೇರು, ಐದು ಬೊಕ್ಕ ಆರ್ನ ಮಗೆ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರು ಮಿಜಾರ್ಗ್ ಒಂಜಿ ಪೊಸೊಂಜಿ ದಿಕ್ಕನ್ನು ತೋಜಾಯಿನಾರು, ಪೊಸತೊಂಜಿ ದೇಕಿನ ಕೊಡ್ತಿನಾರು, ಪೊಸತೊಂಜಿ ಮರ್ಗಿಲ್ನ ತೋಜಾದಿನಾರು. ಐದು ಬೊಕ್ಕ ನಮ್ಮ ಮೋಕೆದ ವಿಜಯನಾಥ ವಿಠಲ್ ಶೆಟ್ರು, ಮೋಕೆದ ವಿಜಯಣ್ಣೆ ತುಳು ಭಾಷೆ, ತುಳು ಬದುಕಿಗೆ, ತುಳುತ ಪರಪೋಕು ಪರತೇರಿಕ್, ಅಂಚಿನ ತುಳುತ ಗೊಬ್ಬುಲೆಗ್ ಪೊಸತೊಂಜಿ ರೂಪುನು ಕೊಡ್ತಿನಾರು. ತುಳು ಭಾಷೆ ಬದುಕಿನ ಬಾರಿ ಎತ್ತರ ಮುಟ್ಟಾದಿನಾರು ಬೇತೆ ಬೇತೆ ಲೇಸದ ಹೊರಟು. ಇನಿ ವಿಜಯಣ್ಣನ ಜೋಕುಲು ನಮ್ಮೊಟ್ಟುಗುಲ್ಲೇರು. ವಿಜಯಣ್ಣ ಎಂಚಿನ ಈ ತುಳುತ ಸೇವೆನ್ ಮಲ್ತೊಂದುಲ್ಲೇರ, ತುಳು ಅಪ್ಪೆನ ಚಾಕಿರಿನ ಮಲ್ತೊಂದುಲ್ಲೇರ. ಆರ್ನ ಕೆಲಸ ನನ್ನ ಕುಡಲಾತು ಎತ್ತರಗು ಕುಡಲಾತು ದುಂಬತ್ತ ಕೊನಬಿನ ಅಂಚಿತ್ತಿನ ಮಾಮಲ್ಲ ಜವಾಬ್ದಾರಿ ಪುನಃ ಆರ್ನ ಜೋಕುಲೆಗ್. ಇತ್ತ ಈ ಪೊರ್ತುಡು ನಮ್ಮ ಈ ಲೇಸಿನ ಬತ್ತು ಸೇರೊಂದಿರಿ ವಿಜಯಣ್ಣನ ಜೋಕುಲೈನ ಅಂಚಿತ್ತಿನ ಮಾನವ್ ಬೊಕ್ಕ ನಯನ. ಅಕಲ ಒಟ್ಟುಗು ವಿಜಯಣ್ಣನ ಮರ್ಮಲ್ ಮಾಣಿಕ್ಯ ಬೊಕ್ಕ ಆರ್ನ ದೋಸಿನಕಲ ಒಟ್ಟುಗುಲೇರ್. ದಯದೈದು ವೇದಿಕೆ ಬಡುವಂದಿಗೆ ಏನೊಂದಿಲ್ಲ ಮಕ್ಕಳ ಒಟ್ಟಿಗೆ ಚಿತ್ತನ ರೋಹನ್ ಬೊಕ್ಕ ಸಿಮ್ರನ್ ಮಕ್ಕಳ ವೇದಿಕೆ ಬಡುವಂದಿಗೆ ಏನೊಂದಿಲ್ಲ. ವಿಜಯಣ್ಣನ ಮಗೆ ಎಡ್ಡೆ ದೇಕಿದ ಉಡುಗೆ ಲತ್ ಜವನೆ ಮಾನವ್. ಅರ ಮಗಲ ಬುದರ್ ನಯನ. ನಯನಗ ಹಿಂದಿಡು ಕಣ್ಣು ಪಂಪಿನ ಅರ್ಥಂಡು. ಆರು ಕಣ್ಣಿಡು ಪೊಸತೊಂಜಿ ಲೋಕನು ತೂಪಿನಂಚಿತ್ತಿನ ಕೆಲಸ ಮಲ್ತೊಂದುಲ್ಲೆರ್. ಅವರೇ ಕ್ಯಾಮರಾ ಕಣ್ಣಂದು ಪನ್ಪ. ಸಡಕ್ಟು ಮಹೇಶ್ ಭಟ್ ನಿರ್ದೇಶನ ಮಲ್ದಿನ ಚಿತ್ತಿನ ಸಡಕ್ಟು ಪನ್ಪಿನ ಸಿನಿಮಾದ ಸಹಾಯಕ ನಿರ್ದೇಶಕರಾದ ಕೆಲಸ ಮಲ್ದಿನಾರು ನಯನ. ನಿಮ್ಮಲ್ಲ ಕುಸಿತ ಸಂಗತಿ, ಆರ್ ನಮ್ಮ ಮೋಕೆದ ವಿಜಯಣ್ಣನ ಮಗಲ್ ಪನ್ಪಿನನೆ ಬಾರಿ ಕುಸಿತ ಸಂಗತಿ. ಅಕಲಿಗೆ ಸುರುಕಾದ ಮಾನದಿಗೆ ಮಲ್ತು ಮಲ್ಪೊಡು ಬಂದು ಪ್ರಶಂಸೆ ಕೊಟ್ಟದ ಕಳೆಂಕೇನೊಂದು. ತುಳುನಾಡು ಪಂಡ ಅಪ್ಪೆ ಮೂಲದ ಸಂಸ್ಕೃತಿಗೆ ಪೊಣ್ಣಗ್ ವಿಶೇಷವಾದ ಮಾನಾದಿಗೆ. ಅಂಚಾತ್ರ ನಮ್ಮ ಸಾಧನೆ ಮಲ್ತೊಂದುಪ್ಪುನ ಪೊಣ್ಣು ನಯನಾಗ ಈ ಒಂಜಿ ಮಾನಾದಿಗೆನ್ ಅರ್ನ ಸಡಕ್ ಟು ಪಂಡಿನ ಸಿನಿಮಾಡು ಸಹ ನಿರ್ದೇಶನ ಮಲ್ದಿನಕ್ಕೆ ಕೊರೊಂದುಲ್ಲ. ಸುರುಟ ನಯನಡ ಪಾತೆರೊಂದುಲ್ಲೆ. ಬಹುಶಃ ಅಮೇರಿಕಡ್ ಈ ಫಿಲ್ಮ್ದ ಬಗೆಟ್ ಬೋಡ್ತಿನತ್ತು ಕಲ್ತದೇರು, ಆಯ್ತು ಗೇನೊಂದೆ ತಂದೇರು. ಆ ಅನುಭವ ಲೆಂಚ ಬಕ ಆ ಸಡಕ್ ಟು ಸಿನಿಮಾದ ಬಗ್ಗೆ ಸುರುಟು ಇರಡ ಪಾತ್ರ. ತುಳು ಎನ್ ವೀಕ್ ಉಂಡು ಮಸ್ತ್ ಎನ್ನ. ಪಿದಾಯ್ ಪಿದಾಯ್ ಊರು ಕಲ್ಪೊಂದಿತ್ತೆ. ಅವು 2 ವರ್ಷ ಇತ್ತೆ ಅಲ್ಪ. ಒಂಜಿ ತಿಂಗೋಲ್ ಫಿಲ್ಮ್ ಮೇಕಿಂಗ್ ಮತ್ತೆ ಬೊಕ ಒಂಜಿ ತಿಂಗೋಲ್ ಸಿನಿಮಾಟೋಗ್ರಫಿ ಮತ್ತೆ ಕ್ಯಾಮ್ರಾದ ಕೆಲಸ ವರ್ಷ. ಪಿರ ಬತ್ತದ ಎನ್ ಬೊಕ್ಕ ಒಂಜಿ ಮರಾಠಿ ಮರಾಠಿ ಫೀಚರ್ ಫಿಲ್ಮ್ ಮತ್ತೆ ಐತ್ ಬೊಕ್ಕ ಎಂಕ್ ಸರಕ್ ತೂ ತಿಕ್ಕಂಡು. ಅವು ಎನ್ ಥರ್ಡ್ ಎಡಿ ಇತ್ತೆ ಅವು ಫಿಲ್ಮ್ಡ್. ಮಸ್ತ್ ಎಡ್ಡೆ ಇತ್ತಂಡು. ಒಂಜಿ ವರ್ಷ ಒಂಜಿ ವರ್ಷ ಏನಿತ್ತೆ ಡಿಫಿಕಲ್ಟ್ ಇಟ್ಟಿಂದ. ಫಸ್ಟ್ ಫಿಲ್ಮ್ ಇತ್ತಂಡದು ಏನ ಬಾಲಿವುಡ್ದ. ಚೂರು ಡಿಫಿಕಲ್ಟ್ ಇತ್ತಂಡು, ಚೂರು ಈಸಿ ಇತ್ತಂಡು. ಮಸ್ತ್ ಲರ್ನ್ ಮತ್ತೆ. ಮಹೇಶ್ ಭಟ್ ನಂಚಿತ್ತಿನ ಒಂಜಿ ಸ್ಟಾರ್ ನಿರ್ದೇಶಕರ ನಮ್ಮ ಅನ್ಪ ಅರ್ನೌಟು ಕೆಲಸ ಮಲ್ಪ ನಂಚಿತ್ತಿನ. ಆರ್ ಮಸ್ತ್ ಎಡ್ಡೆ ಜನ ಉಲ್ಲೇರ್. ಆರ್ ಮಸ್ತ್ ಫಾದರ್ ಫಿಗರ್ ಉಲ್ಲೇರ್. ಆರ್ ಅನ್ನ ಟೀಚಿಂಗ್ ಮಸ್ತ್ ಯಂಗ್ ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಬೊಕ್ಕ ಆ್ಯಂಡ್ ಆರ್ನ ಮಗಳ್ ಕೆಲಸ ಮತ್ತೊಂದಿತ್ತೆ ಮಿಸ್ ಪೂಜಾ ಭಟ್. ಆರ್ ಏನ ಬಾಸ್ ಇತ್ತೆರ್. ಅವು ಆರ್ಲ ಮಸ್ತ್ ಆರ್ನ ತುರ್ತು yanka. I worked under her, so that was great because she had a lot to teach for me, especially because I had not done anything before except a Marathi feature film as a third assistant director. So working under her was a privilege because she taught a lot, something that I had never experienced before. So yeah, it was great. Thank you. ಸ್ವಲ್ಪ ಇತ್ತೆ ಮಾನವಡ ಪಾತ್ರ ದೇವಂಡ ವಿಜಯಣ್ಣ ಬೋಡ್ತಿನಾತ್ ಮಲ್ಲ ಒಂಜಿ ಮುದೇಲು ಕಟ್ಟದು ಕೊಡ್ತೀರಿ ತುಳು ಭಾಷೆ ಬದುಕಿಗೆ ಏನು ದುಂಬು ಕೊನವಿನ ಜವಾಬ್ದಾರಿ. ನಮಸ್ಕಾರ. ನಾ ಎನ್ನಲ ತುಳು ಆ ಎಡ್ಡೆ ಇಜ್ಜಿ, ಪಂಡ ಟ್ರೈ ಮಲ್ಪೆ ಹಾಫ್ ಇಂಗ್ಲೀಷ್ ಹಾಲ್ ತುಳು. ಪಂಡ ಇನಿ ಮೂಲು ಬತ್ತಿನ ನಮ್ಮ ಮಸ್ತ್ ಖುಷಿ ಉಲ್ಲ. ಎನ್ನ ದೋಸ್ತಿಲ್ಲ, ಎನ್ನ ಕಸಿನ್ಸ್ಲ ಬತ್ತೇರ್. ಅಕುಲ್ ಶೂಟಿಂಗ್ ಏಪಲ ತೂಯೆರಾಯ್ಜಿ, ಇನಿ ಆದ್ ಅಕುಲ್ ಬತ್ತೇರ್. ಅಕಲ್ ಮಸ್ತ್ ಖುಷಿ ಉಲ್ಲ, ಹ್ಯಾಪಿ ಉಲ್ಲಾರ್. Basically I am happy that we could come here today and be a part of this. ವಿಜಯಣ್ಣಗೆ ಬಾರಿ ಮಲ್ಲ ಪುದರುಂಡು. ಓಲೆ ಪೋಂಡಲ ವಿಜಯಣ್ಣಗ ಇಟ್ಲ ವಿಶೇಷ ಬಲೆ ತೆಲಿಪಾಲದ ವಿಜಯಣ್ಣಂದು ಒಂದೇ ಪ್ರತೂನ ಗಿರಿಗಿಂಜು. I mean, ಎಡ್ಡೆ ತೋಜುಂಡು ಬಂದು ಓಲ್ಲ ಪೋಪುಂಡ ಪ್ರಾಬ್ಲಮ್ ಅಂಚ ಆಪುಂಡು ನಮ್ಮ ಆ್ಯಸ್ ಅ ಫ್ಯಾಮಿಲಿ ಪೋಪುಂಡು. ಬೊಕ ಪೀಪ್ ಜನಕುಲು ಬರ್ಪೇರ್, ಫೋಟೋ ಯಾನ್ ಸೈಡ್ ಉಲ್ಲೆ, ಆರ್ ಫೋಟೋ ಪಂಡ ಎಡ್ಡೆ ಉಂಡು. Happy, I am very proud of him. Basically ಇರೆಗ್ ಶೋಗ್ಲ ಶೋಗ್ಲ ವೆರಿ ಲೈಕ್ ಕಾಂಗ್ರ್ಯಾಚುಲೇಷನ್ಸ್. ತುಳುನಾಡು ವಿಜಯನಗರ ಒಂಜಿ ಮಲ್ಲ ಸ್ಟಾರ್ ದೇವನ ಬಲಿ ತೆಲಿಪಾಲದ ಇನಿಕ್ ಏತೆತ್ತು ಮಲ್ಲ ಕಲಾವಿದರನ್ನು ಸೃಷ್ಟಿ ಮಲ್ದೆರ್. ಅಂಚಾದ ಕಲಾವಿದರನ್ನ ಪಿರಡುಪ್ಪುನ ಮಲ್ಲ ಶಕ್ತಿ ಯಾರು. ಬೊಕ ವಿಜಯನ ಇದ ಇರ್ನ ಮಗಲ್ ಹಿಂದಿಡ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ್ ಮಲ್ದೆರ್. ಬಾರಿ ಬೇಗೋಡು ಇರು ತುಳುಕು ಒಂಜಿ ಡೈರೆಕ್ಟರ್ನ ಕೊರೊಡು. ಇರ್ನ ಮಗಳನ ಮುಖಾಂತರ ಒಂಜಿ ತುಳುಕುಲು ಒಂಜಿ ಪಿಕ್ಚರ್ನ ಕೊರೊಡು ಇರು. ವಿಜಯನ ಆಲ್ರೆಡಿ ಪಾತೆರ್ನುಲ್ಲೆ ಅಲ್ಲಡ. ಆ ಏನಾದ್ರು ಪಂತೆ ಒಂದು ರಡ್ಡ್ ಆಯ್ಬಕ್ಕ ನಮ್ಮ ಒಂಜಿ ಪಿಕ್ಚರ್ ಮನ್ಪೊಡು. ಸುರೇಶ್ ಏನ ಪಂಡಾರ. Yes, Manav, Nayana, God bless you. Thank you very We are proud about you, proud about your achievement. So please continue in this work. ಬೊಕ ತುಳುಕುಲು ಅಂತ ನಿಗ ನಮ್ಮ ಕಾಂಟ್ರಿಬ್ಯೂಷನ್ ಕೊರಲೆ and wish you good luck. All your friends, they are all the way, they came from Bombay. Yeah, we are very proud to see you here. Yeah, thank you. Thank you. God bless you. ಮಗ ಕೊಂಜಿ ಪೊರ್ಲುದ ಮರ್ಮಲ್ ಬರಡು, ಮಗಲಿಗೆ ಒಂಜಿ ಪೊರ್ಲುದ ಮರ್ಮಯ ಬರಡು. ಅಂಚೆ ನೀರ್ನ ಮರ್ಮಲಲ್ಲಿಗೆ ಪೊರ್ಲುದ ಮರ್ಮಯನ ಕುಲು ಬರಡು. ಅಕಲಿರ್ದ ತುಳುತ ಭಾಷೆ ಬದುಕು ಕುಡಲಾತಿ ಎತ್ತರ ಇರಲೆಕ್ಕನೆ ಮುಟ್ಟು ಲೆಕ್ಕವಾಡು ಬಂದು ಎಡ್ಡೆ ಬನ್ಬೇಕು. ದೇವರಡ ನಟ್ಟು ಎಡ್ಡೆ. ನವೀನಣ್ಣ, ಇದೆ ಬೈದಿನಗಲೆ ಪೂರಗಲೆಗಲ ಈ ಮಾಸ್ಕ್ ಬೋರ್ಡ್ ಅಂಡ ಯಾನ್ ಮುಲ್ಲು. ಎಂಚಿನ ಮಾರೆ, ಪರಂದ ಕೈಲ ಗಡಿ ಗಡಿ ಪೂರ ಕೊಯ್ತು ಗೊತ್ತು ಕೊರ್ರೆ ಮಾರೆ. ಆಟ್ ಮಲ್ಲೆಜ್ಜಿ ಗೊರು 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 ನಮ್ಮ ಲೆಕ್ಕ ನಮ್ಮ ಸೈಡ್ ಇರ್ದು ಅಗಲೆಗೆ ವಿಜಯಣ್ಣ. ಬೂರ್ದು ಬೂರ್ದು ತೆಲಿಪುಲೆ. ಯಾವ ಯಾವ ಮಾರೆ, ಯಾವ ಯಾವ. ಸೊಲ್ಮೆ ಮಾತಿರಗ್ಲ ಒಂಜೆ ಪಾತ್ರ ಸೊಲ್ಮೆ. Thank you, thank you. ಇತ್ತೆ ನಮ್ಮನ್ನು ಪೂರ ಬಂಜಿ ನಿಲ್ಕೆ ತೆಲಪವರ ಕುಡುಂಜಿ ಟೀಮ್ ರೆಡಿ ಆತಂದು. ಇತ್ತೆ ಬರ್ಪಿನ next team. I am a disco dancer. Hey! I am a disco dancer. Hey! I am a disco dancer. जिंदगी मेरा गाना. ಎಂಕ್ ಪೂರ ಇಂಚ ಪೂರ ತೂನಗ ತೋಜುನಿ ಯಾನ್ ಡ್ಯಾನ್ಸ್ ಗಿಂದೇ ಪುಡ್ದಿ ನಾನು ತೋಜುನಿ. ಏ. ಡ್ಯಾನ್ಸ್ ಗಿಂದೇ ಪುಡ್ದೆ ನಾನು. ಈ ಡ್ಯಾನ್ಸ್ ಗಿಂದೇ ಪುಟ್ಟದನ ಗೊತ್ತುಜಿ ಆಂಡ ಈ ಸೈಪಿನ ಮಾತ್ರ ಡ್ಯಾನ್ಸ್ ಹಿಡಿದಿ. ಇಂಚ ಮಲಮಲ್ಲ ಜನಕುಲ್ನ ಪದ್ಯకు ಪೂರ ಬೊರ್ಚಾನ್ ಲೆಕ್ಕ ಸೈಕಲ್ పంపుడు ಗಾಲಿ ಬಾಡ್ಲೆಕ್ಕ ನಲ್ತಂಡ ಏರಾಂಡ ದರ್ತದೆ ಕೆರ್ಪೇರಿ ನಾನು. ಬೇಗಂಚ ಮಾರೆ, ಯಾನ್ ಬೈ ಬರ್ತ್ ಡ್ಯಾನ್ಸರ್ ಮಾರೆ, ಯಾನ್ ಡ್ಯಾನ್ಸರ್. ಬೈ ಬರ್ತ್? ಹಾ. ಅತ್ ಈತ್ ಮಲ್ಲಾರಜೆ ನಿಕ್ ಡ್ಯಾನ್ಸ್ ಬರ್ಪುಜಿ ಮಾರ. ಬೈ ಬರ್ತ್ ಡ್ಯಾನ್ಸ್ ಅಂದ್ ವಾ ಮುಜಿಗ ತಗೊಳ್ ಬನ್ನಿ ನಿಕ್. ಎಂಕ್ ಯಾನ್ ಡ್ಯಾನ್ಸರ್ ಅಂದ್ ಎಂಕ್ ಗೊತ್ತೇಜಿ. ಆ? ಎಂಚ ಗೊತ್ತಾಯ್ನಿ? ಎಂಚ? ಯಾನ್ ಮೊಲ್ನ ಇಲ್ಲದ ಒಂಜಿ ಸಾರ್ನೆ ಮಲ್ತೊಂದುತ್ತೆ. ಏ. ಯಾನ್ ಇಂಚ ಸಾರ್ನೆ ಮಲ್ಪನಗ ಮೊಲ್ನ ಅಮ್ಮೇರ್ ಬತ್ತೀನಿ, ಅವು ಸಾರ್ನೆತ್ ಅವು ಡ್ಯಾನ್ಸ್ ಮಂಡೆ. ಸಾರ್ನೆ ಮಲ್ತೊಂದು ಪನಗ ಒಂದು ಸಾರ್ನೆತ್ ಡ್ಯಾನ್ಸ್ ಮಂಡ್ಯಾರ? ಅಂದ್. ಅವೆಂಚೆ ಸಾರ್ನೆ ಮಲ್ತೋತೀನಿ? ನಾ ತಾನು ಇಂಚ ತುಳ. ಆ? I? ಓ ಮಗ, ನಿನ್ನ ಸಾರ್ನೇನು ಆ ಜನ ರಿತಿಕ್ ರೋಷನ್ಗೆ ತಾಗಾಯ್ನ ಮಾರ್ರೆ. ರಿತಿಕ್ ಡ್ಯಾನ್ಸ್. ಓಹೋ. ಬೊಕ ಬೊಕ ನಮನ ಕುಡೊಂಜುಂಡು. ಎಂಚ? ಬೊಕನ ಮೇಟ್ ಇಲ್ಲಾಡ ನೀರು ಕಾಲಾನಿ ಗುವೆಲ್ಡ್. ಐಕ್? ಐಟ್ ಕೆಸರ್ ಗೆಪ್ಪರೆ ಯಾನೆ. ಅಗಲ್ನ ಉಗ್ಗೆಲ್ದ ಕೆಸರ್ ಗೆಪ್ಪರಿ? ಹಾ. ಕೆಸರ್ ಗೆಪ್ಪನಾಗ? ಕೆಸರ್ ಗೆಪ್ಪನಗ ಯಾನ್ ಇಂಚ ಕೆಸರ್ ಗೆತ್ತೊಂದುಲ್ಲೆ. ಏ. ಮೊಲ್ಲ ಅಮ್ಮ ಬತ್ತೀನಿ, ಅವು ಡ್ಯಾನ್ಸ್ ಬನ್ನಿ. ಕೆಸರ್ ಗೆಪ್ಪನಾಗ ಡ್ಯಾನ್ಸ್ ಅಂದ್ ಬನ್ನಿ. ಹಾ. ಅವ್ವ ನಮನಿ ಕೆಸರ್ ಗೆತ್ತೋತಿನ್ ಮಾರ. ಸಾಮಾರ ಬಲ್ಲೆ. ದಾದಾ ಮಾರ, ಯಾಕಡೆ ರಿತಿಕ್ ರೋಷನ್ ಅಂತ ಆಗಿ ಐತ ಪೋತ್ಸಿದ ಮೈಕಲ್ ಜಾಕ್ಸನ್ಗೆ ತಾಗಿ ಆತ ಮಾರ. ರೋಪ್ ಡ್ಯಾನ್ಸ್. ಅವ್ರು ರೋಪ್ ಡ್ಯಾನ್ಸ್ ಇಂಚ ಉಗ್ಗೆಲ್ಲಡ್ದು ಕೆಸರು ಒಯ್ಪು ನಾವು. ಬಾರಿ ಮಲ್ಲಾಣ ಬೇ, ಬಾರಿ ಮಲ್ಲಾಣ ನೆಟ್ಟಿ ಬೆಡ್ತೀನಿ ಸೈಪೈ ಸರ್ ಇಂಚನೆ ಪಾತೆರಂ ಪೋಯಡ. ಜಾಸ್ತಿ ಬರ್ತಿ. ಏ. ಈ ಪೂರಾ ಡ್ಯಾನ್ಸ್ ತೂತ. ಏ. ಪಿಲಿ ಡ್ಯಾನ್ಸ್ ಉಂಟು. ಪಿಲಿ ಡ್ಯಾನ್ಸ್ ನಮ್ಮ ತುಳುನಾಡದ ಹೆಮ್ಮೆ. ಅವು ನಮ್ಮ ಅವು ಐಕ್ ಮಸ್ತ್ ಮಹತ್ವ ಉಂಡು. ಮಾತೇರ್ ಮಲ್ದೇರ್. ಹಾ. ಪ್ರಾಣಿನ ಡ್ಯಾನ್ಸ್ ಯಾನ್ಲ ಒಂಜಿ ಕ್ರಿಯೇಟ್ ಮಲ್ದೆ. ಹೂ ಪ್ರಾಣಿದ ಕ್ರಿಯೇಟ್ ಮಲ್ದ? ಪಂಜಿ ಡ್ಯಾನ್ಸ್. ಪಂಜಿ ಡ್ಯಾನ್ಸ್? ಅವು ಎಂಚ ಮಾರ ಪಂಜಿ ಡ್ಯಾನ್ಸ್? ಪಂಜಿಲ ಡ್ಯಾನ್ಸ್ ಉಂಟು ಮಾರ. ಎಂಚ? ತುಲ ತುಲ ತುಲ. ಏ? ಒಂದು ಪಂಜಿಗೊಂಜಿ ನಾಲ್ ಈಡು ಆತ ನಾನ್ ಬೊಕ ಒಂದು ಇಂಚೆ ಏನ ಮಾರ ಪಂಜಿ ಇಂಚ ನಲ್ಪುಣ ಮೇವಲ್ಲ ಪಂಜಿ ನಲ್ಪುಣ ಅಂಚ ಬೊಕ ಪಿಲಿ ನಾಲ್ಪುಣ ಪಿಲಿ ನಾಲ್ಪುಣ ಪಿಲಿ ತೆದಿರ್ ಪೋದೊಂಜಿ ತಾಸ ಪಟ್ಟುಗೆ ತುಕ ನಾಲ್ಪಾಡು ಮಾರ್ಲಾಯ್ಕ್ ಒಂದುಲ ಪಂಜಿ ಡ್ಯಾನ್ಸ್. ಆವು ಆವು ದೇಪನ್ನಗ ಪಿಲಿ ಡ್ಯಾನ್ಸ್ ಐಕ್ಯಾಯನ ಮಹತ್ವ ಉಂಡು. ಅವು ನಿನ್ನಂಚಿತ್ನ ಅಜ್ಞಾನಿಲ್ದ ಭಂಡ ಆಪುಜಿ ನಿನ್ನಂಚಿತ್ನಗುಲು ಮಲ್ತಿನ ಇಂಚ ಲಾಟ್ ಬೋಟೆ ಪಾತಿರು. ಅತಿ ಈ ರೀತ್ ಮಾತ ಬಂಗ ಬರ್ಪಾರ ಅಂಡ್ ಏಪಲ ಸಕ್ಸಸ್ ಆಪಿನಿಜ್ಜಿ ಬೆಸ್ಟ್ ದಾದ ಗೊತ್ತುಂಡೆ ನಮ್ಮ ಓಲಾಂಡಲ ಕೇನ್ ತೂಪಿನ ಎಡ್ಡೆ. ನಿಗುಲ್ ಕೇನ್ ತೂರದಲ್ಲ ಅಡೆ ಗಿಡೆಗೆ ಬೋರ್ಡುಂದಿಜ್ಜಿ ಇತ್ತೆ ನಮ್ಮ ನೆಕ್ಸ್ಟ್ ಟೀಮ್ ರಡ್ಡು ಜ್ಯೋತಿಷ್ಯರು ಇಡಿಗೆ ಬರಂದುಲ್ಲೇರು. ಅಂದ್ ಜ್ಯೋತಿಷ್ಯದ ಕಾನ್ಸೆಪ್ಟ್ ಕಾಂತರ ನಮ್ಮನ್ನು ತಿಳಿಪವರ ಬರಂದುಲ್ಲೇರು ವೈಷ್ಣವಿ ಕಲಾವಿದರು. ಅಗಲ್ನತ್ತೆ ಕೇನ್ ತೂಪುನಾಗೆ ಅಗುಲ್ ಕೇನ್ ನೋಡು ನಮ್ಮ ಬೋದು ಕೇನ್ ನೋಡು. ಹೋಯ್. I am a disco dancer. ತಾಯಿಗೆ ಅಪ್ಪ ತಾಯಿಗೆ ನಮ್ಮನೆ ಪರ್ಪರಿ ಪರ್ದು ಓಲೋಲು ಬೂರ್ಯಾನ ಮಾರ ಎನ್ನ ಮರ್ಯಾದೆ ಪೂರ ಪೋವೊಂದುಂಡು ಕಾಲೇಜಿಗೆ ಬಾರೆ ಗೊತ್ತುಜಿ ಅಲಯ ಉಮೇಶ ನಮ್ಮಿರು ಕೋಡೆ ಕಣಿಟಿತ್ತೇರು ಮುರಾಣಿ ಪುಣಿಟಿತ್ತೇರು ಎಂಗೆಂಗೆ ಪನ್ಪೇರಿ ತಾಯಿಗಮ್ಮಿರಿ ಇರಿ ನಮ್ಮ ಪರ್ಪರ್ ಯಾನ್ ಏರ್ ನಮ್ಮಿರಡ ಪಾತೇರ್ನು ಯಾನ್ ಬೇರೆ பெரிய பத்திருந்து பாத்திரு நரப்புனி ನೇ ಅಪ್ಪ ಈರು ಉಲೈಕುಲೊಂದಾದ ಕೆತ್ತಿದಿ ಪುನಿ ಪಿದಾಯಿ ಬಲ್ಲಿ. ದಾದೆ ಮೇರೆ ದಾದಿ ರವಸ್ತಿಂಚಿನಿ ಒಂದು ದಾಯಿ ಮುಂಡು ದಾಯಿ ಕಟ್ಟಿ ನೀರು ಮಾನ ತೋಜರ ಬಲ್ಯತ್ತ ಆ ಪಂಡ ಚಡ್ಡಿ ತೋಜಲಿಯಾ ಎಂಚಿನ ಅಮ್ಮೇರೆ ಈರ್ನ ಈ ಚಡ್ಡಿ ತೂನಗೆ ಹೆಂಗ್ ನಾಚಿಗೆ ಹಾಕುಂಡಿ. ಐಸ ಇತ್ತೆ ಅಮ್ಮೇರ್ನ ಚಡ್ಡಿ ತೋಜುನಗ ನಿಕ್ ನಾಚಿಗೆ ಆಪುಂಡು. ಬಕೆಂಚಿನೆ ಪೊನ್ನುಲು ನೆಡ್ದೆಲ್ಲ ಚಡ್ಡಿ ವಾಡ್ಯಾರ ಅಪಗ ನಾಚಿಗೆ ಆಪುಜಿ ನಿಲ್ಕ ನಿಲ್ಕ ತೂಪಾರು ಮಾರಿಲೆ. ಆ ನಾನ್ ಬುಡ್ಲೆ ಅಮ್ಮೇರೆ they ಅಪ್ಪ ಯಾನ್ ಇರಗೆ ಎಡ್ಡೆಡ್ ಪನ್ಪುಣಿ ಈರ್ ದಾಗಿ ನಮ್ನೆ ಪರ್ಪರ್ ಪರ್ದಿರಿಗೆ ದಾದ ದಿಕ್ಕುಂಡು. ಐಸಬಾಸ್ ಎಟ್ಟೆ ಪ್ರಶ್ನೆ ಅಮ್ಮೇರಿ ಪರ್ದಿತ್ತ ದಾದ ತಿಕ್ಕೊಂಡು ಪಲ್ನಗೆ ಈ ಬರ್ಪ ನಮ್ಮೆ ಇಜ್ಜಿ ಪರಂದ ನಿಕ್ಕು ದಾದ ದಿಕ್ಕಿದ್ರಿ ಎಂಚಿನ ಇರು ಇಂದೆ ಯಾವ ಪೂರ ಬುಡ್ಲೆವ ಯಾನ್ ಪನ್ಪುಣೀರು ಇರು ದಿನೋಲ ಈ ನಮ್ನೆ ಪೂರ ಪರ್ಪರತೆ ಇಲ್ಲಗದಲ್ಲ ಪತಂದು ಬೈದಾರ. ಇಲ್ಲಾಗದಲ್ಲ ಪತೊಂದು ಬೈದಾರ ಇಲ್ಲಾಗ ಪತೊಂದು ಬರಡುಂದೆ ಪೋಯಂಬೆ ಬೊಕ್ಕದಂಡು ಬೊಕ್ಕ ಎನ್ನ ಅವಸ್ಥೆಯನ್ನು ಬಾರ್ದಾಕಲು ತೂದು ಅಕ್ಕಲೇ ಪತೊಂದು ಅತ್ತೆ ಈರೆ ಸತ್ಯನ್ ಬೇರೆ ಒಂಚೂರ ಜವಾಬ್ದಾರಿ ಇಜ್ಜಿ ಇರು ಎಂಚಿನ ಅಮ್ಮಿರಂದು ಗೊತ್ತಬ್ಜಿ ಮೂರು ತೂಲೇರು ಇಂದೆ ಇನಿ ಕರೆಂಟ್ ಬಿಲ್ ಬೈದಿನಿ ಕರೆಂಟ್ ಬಿಲ್ ಒಂಜಿ ಸಾರ ಬೈದಿನಿ ಯಾನ್ ನಿನ್ನ ಎಂಚ ಕಟ್ಟು ನೀ ಇತ್ತ ಐದು ಇಂಚ ಕಟ್ಟು ನಿಕ್ಕಿ ಮಂಡೆ ಅಂದು ಬಿಲ್ ಇಂಜುಗೋರು ಐದು ಕಟ್ಟೆ ರಾತ್ರಿ ಟೆನ್ಷನ್ ಅಲ್ಪಿ ಏತು ಸುಲಭ ಎಂಚೆ ಇಂದ ದೊತ್ತೊಂದು ಈರು ಮುಂಡುಡು ಕಟ್ಟೆ ದಾದು ಈಡು ಕಟ್ಟದೀಪು ನಾನ ಎಂಚಿನ ಈರ ಕರ್ಮ ಒಂದು ಇಂಚವರ ಕಟ್ಟೊಂದು ಕಟ್ಟುನಿ ಮೆಸ್ಕಮಡ್ಬೋದು ಕಟ್ಟೋಡಿ ಈರ್ನ ಒಂಜಿ ನೇ ಇನ್ನಿ ದಾದ ಗೊತ್ತನೆ ಇನಿ ಮೆಸ್ಕಮಡ್ಬೋದು ಬಿಲ್ ಕಟ್ಟಿಜಿಂದ ಅಕ್ಕಲ್ ಬತ್ತದ ನಮ್ಮ ಇಲ್ಲದ ಪೀಸ್ ಬತ್ತಂದು ಒಪ್ಪೇರು ಬೊಕ್ಕ ನಮಗ ಕರೆಂಟ್ ಇಜ್ಜಿ ಕತ್ತಲೆಡೆ ಕುಲ್ಲೋಡು ಕರೆಂಟ್ ಇಜ್ಜಿ ನಮ್ಮಲ್ಲಿ ನಾನೇ ಚಿಮಿನಿ ಇತ್ತಿನಲ್ಲ ಹೌದಾ ಈಗ 90 ಬಾಡ್ರೆ ಈರೊಂಜಿ ಪರ್ಪುಣಿಟಲ್ಲರ ಪಪ್ಪ ಇಂದೇ ಪಪ್ಪ ಯಾನೊಂಜಿ ಎರಡು ಪನ್ಪುನಿ ಈ ರಿಂಚ ಪೂರ ಪರ್ದಿಜ್ಜಿ ಓಲೋಲ್ ಪೂರ ಬೂರರತೆ ಎನ್ನ ಕಾಲೇಜ್ ಅಕ್ಲು ಪೂರ ಎಂಕ್ ಮಕ್ಕರ್ ಪನ್ಪುನ ಎಂಕ್ ಒಂಜಿ ಏತ್ ನಾಚಿಗೆ ಆಪುಂಡು ಗೊತ್ತಿನಿರಗೆ. ಆ ಇತ್ತೆ ನಿಕ್ಕು ನಿನ್ನ ಅಮ್ಮೇರೆ ಮಕ್ಕರ್ ಪನ್ಪೇರು ನಿಕ್ಕು ನಾಚಿಗೆ ಆಪುಂಡು ಬೊಕೆಂಚಿನ ಅಂದ ಎನ್ನ ಫ್ರೆಂಡ್ಸ್ ಎಲ್ಲ ಪನ್ಪೇರು ಎಂಕ್ಲ ನಾಚಿಗೆ ಆಪುಂಡೆ ಈರ್ನ ಫ್ರೆಂಡ್ಸ್ ಅಕ್ಲು ಎಂಜಿನ ಪನ್ಪುನಿ ಅಂಚಿನ ಎಂಚಿನ ಪನ್ಪೇರು ಈ ಕುತ್ತ ವಿಂಗಂದ ಬೈಕ್ ಸರ್ತ ಬೊಣ್ಣ ಅನುಕೂಲ ತುರ್ಕ ಪೋಪಾಗೆ ಎಂದೇ ಎಂದೇ ಅಪ್ಪ ಅವು ಏರಿ ಅವು ಕಸಿನ್ ಅತ್ತ ನಿಕಲ ಕಜಿನ್ ಬಿಜಿನ್ ಒಂದು ದಾಲ ಅಲ್ಪ ಬೈಕ್ ಪೂರ ಕಜಿಲ್ ಜಿಂಜಿದು ಹೋತ ಅಪ್ಪ ಅಪ್ಪ ಅವು ಪೂರ ಬುಡ್ಲಿ ಯಾನಂಜಿ ಬೈಕ್ ಬಿಡ್ಪುಣ ಬಣ್ಣ ಮಲ್ಲ ವಿಷಯ ಮನ್ಪರತೀರಿ ನಮ್ಮ ಇಲ್ಲದ ಬರಿತಾಯಿ ಚರಣಿಜ್ಜನ ಆಗಿತ್ತೆ 14 ವರ್ಷ ಪ್ರಾಯ ಈ 14 ವರ್ಷ ಬೈಕ್ ಕೊನಪ್ಪಿ ಎಂತ ಬೈಕ್ ಕೊನಪ್ಪಿ ನನ್ನ 2 ವರ್ಷ ಕಾಪುಂಬೆ ಬೈಕ್ ದೊಟ್ಟಿಗೆ ಲೇಡಿಲ್ಲ ಕೊನಪ್ಪಿ ಅವು ಪೂರ ಬುಡ್ಲೆ ಅಮ್ಮೆರಂದಿ ಅವು ಪೂರ ವಿಷಯ ಸಯ್ಯಾಡು ಯಾನ್ ಈರೆಗ್ ಸೀದರ್ ಪನ್ಪುನೀರು ದಿನೋಲ ಪರ್ದು ಪೂರ ಬರ್ಪರ್ ಈರೆಗ್ ಇಲ್ಲದ ಬಗ್ಗೆ ಒಂಚೂರ್ಲ ಜವಾಬ್ದಾರಿ ಹೆಜ್ಜೆ ಈರು ಬೈಯಾಗ ಬತ್ತದು ಪರ್ದು ಜೆಪ್ಪರತಿ ಕತ್ತಲೆ ಅನ್ನಕ ದಾದ ಪೂರ ಅಪ್ಪನ ಗೊತ್ತನೇ ಇಲ್ಲಲೆ ಇಲ್ಲದ ಬೆತ್ತ ಅಡಿಂಡತೆ ಕತ್ತಲೆ ಏರ ದಡಬಡ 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 ಅಂತ ಬಲ್ತಿಲೆ ಕಾಪುನು ಅವು ಅಲ್ಲ ಎಲ್ಲಿ ಅಜ್ಜಿ ಎಲ್ಲಿ ಅತ್ತ ಪೆರ್ಗುಡೆ ಈರೋ ಎಂಚಿನೆ ಒಟ್ರಾಸಿ ಬಾತಿರು ನೀ ಎಂಕ ಮುಲ್ ಬೋಡಿಗೆ ಅವನು ಗೊತ್ತಿನಿ ಇಂದೇ ದಡಬಡ ಬಲಿಪುನ ಮಾತ್ರ ಬಲಿಪುನ ಗುಂಡತಿ ಚೈನ್ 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 chain chain sound ಬರ್ಪುನಿಯೇ ಸಮ ಇಂದು ಪೊನ್ನೆಲಿ ಅವು ಎಂಚ ಪನ್ಪರು ಅವು ಚೈನ್ ಚೈನ್ ದಾದಾ ದಾದೆ ಪೊನ್ನೆಲಿ ಇತ್ತ ಕಾರ್ದ ಗೆಜ್ಜೆ ಅಂದಂದು ಕಾರ್ದ ಗೆಜ್ಜೆ ಐಕ ಕಾರ್ಗ ಗೆಜ್ಜೆ ಪೂಜೆ ಅಜ್ಜೇರು ಕಟ್ಟದಿನಿ ಪಲ್ಲಗ ಅಜ್ಜೇರಿ ಇರ್ಮೆ ಈರ್ ನಮ್ಮೇರು ಬೊಕ್ಕ ನೆಂಚಿನ ಒಟ್ರಾಸಿ ಬಾತಿರ್ನಿ ಈರೆಗೆ ಒಂಚೂರು ಬೋಡಿಗೆ ಲಾಪುಜಿ ಈರೆ ತಾನೆ ಪರ್ದು ಟೈಟ್ ಅನ್ನ ಗೊತ್ತ ಲಾಪುಜಿ ನೀ ಪಪ್ಪ ಕತ್ತಲೆ ಕನೊಟ್ಟುಂಡತಿ ಏರ ಊರಿ ಬತ್ತದು ಎನ್ನ ಕಾರ್ ನಿಂಚ ಪತ್ತದು ದರ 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 ಅಂದ್ ಒಯ್ತೊಂದು ಬೈಲೆ ಕಾಪುನಿ ಅಂದ ಆತಿನ ದರ ದರ ಹೋಯ್ತು ಒಬ್ಬನ ಆಪುಣತೆ ಐಕ್ಯಾನ್ ಕೇಸವಣ್ಣಡ ಪಂತೆ ದಾದಾ ತೊಲಸೆಟದಲ್ಪ ಕಾತುಗುಲ್ಲೆ ಎಂಚಿನ ಇರು ಒಟ್ರಾಸಿ ಬಾತಿರು ಎಂಚಿನ ಅಪ್ಪ ಅಂಚ ಅತ್ತಿಯಪ್ಪ ಇಲ್ಲ ದಾದನ ಸಮಸ್ಯೆ ಉಂಡು ಐಕೊಂಜ ಆಡ ಬಂತೆ ನಿಕ್ಕೊಂದು ದಾದನ ಪರಿಹಾರ ಮನ್ಪ್ಲಕ್ಕೆ ಈರೊಂಜಿ ಉಪಾಯ ಮಂತ ದೇರೆ ನಾನು ಲೆತ್ತೊಂದಲ್ಲ ಎಂದು ಐಕಾರಿನಿ ಗುರು ಬೇರೆ ಸ್ವಾಮೀಜಿ ಬೇರೆ ನಮ್ಮ ನಂದಿ ಜ್ಯೋತಿಷ್ ಇಲ್ಲರು ಮಂತ್ರ ಜ್ಯೋತಿಷ್ ಲೆತ್ತನಾರ್ ಪ್ಯಾಂತಿ ಅಂದ ಫೋನ್ ಬರೋದುಂಡು ಪಾತಿರ್ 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 ಮಣಿ ಮಣಿ ಪಚ್ಚಿ ಮಣಿ ಹಾ ಹಲೋ ಕೇಶವಣ್ಣ ಹಾ ಫಲ್ನೆ ಕೇಶವಣ್ಣ ದಾದೆ ಮತ್ತಾರ ಬಲಿ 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 ಯಾನಿಲ್ಲ ಲುಲ್ಲೆ ಬಲಿ ಏರ್ಬೆ ಕೇಶವಣ್ಣಗೆ ದಾಜೆಗೆ ಬರೋಂದಿಲ್ಲರಿಗೆ ಬರೋಂದಿಲ್ಲರಿಗೆ ಬಣ್ಣ ಕೊಂಚ ಕ್ವಾರ್ಟರ್ ಕೊಂಡರೆ ಈರೊಂಜಿ ಎಂಚಿ ಮಗ ಕುಲ್ಲೆ ಹಲೋ ಕೇಶವಣ್ಣ ಈರ್ ಬಲೆ ಕೇಶವಣ್ಣ ಬಲಿ ಬಲಿ ಹಾವು ಯಾನಿಲ್ಲ ಅವೆ ಎಂಚಿನಪ್ಪ ಈರೊಂಜಿ ಒಟ್ರಾಸಿ ಪಾತಿರಣ ಇರು ಇಂಚಪುರ ಅಂಚಪುರ ಅತ್ತಿತ್ತೆ ಯಾನ್ ಸೀದರ್ ಪನ್ಪುನೀರೆಗ್ ಇತ್ತಾರು ಕೇಶವಣ್ಣಿಜ್ಜೆ ಆರೇನು ಜ್ಯೋತಿಷರು ಲೆತ್ತೊಂದು ಬರೋಂದುಲ್ಲೆರಿಗೆ ಅಕ್ಲು ಬಣ್ಣಗ ನನ್ನ ಈರು ಇತ್ತೆ ಪರ್ತರಂದು ಗೊತ್ತಾರ ಬಲ್ಲಿ ಇತ್ತೆ ಅಗಲ ಬಣ್ಣಗ ಯಾನ್ ಪರ್ತೆ ಎಂದು ಗೊತ್ತಾರ ಬಲ್ಲಿ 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 ಒಂಜಿ ನಿಮಿಷ ಇದೇ ಅಪ್ಪ ಎಂಚಿನ ಯಾನೀರ್ಗೆ ಎಂಚಿನ ಬಣ್ಣೀರಡ ಈ ಬಣ್ಣಿದಾದ ಅದೇ ಅಗಲ ಬಣ್ಣಗ ಇತ್ತೆ ಬರ್ತೆ ಎಂದು ಗೊತ್ತಾರ ಬಲ್ಲಿ ಎಕಡೆ ಬರ್ತೆ ಎಂದು ಗೊತ್ತಾರ ಈರೊಂಜಿ ಒಟ್ರಾಸಿ ಮರ್ಲಿಕ್ಕೆ ಬಂದ್ಬಿಡಿ ಇಂಕ ಅಮ್ಮಿರ್ ಬಂಡ್ರ ನಾಚಿಗೆ ಹಾಪುನು ಇಂದೇ ಅಪ್ಪ ಅವು ಪೂರ ಬುಡ್ಲಿತ್ತ ಪರ್ನ ಪುರ ರಾಣು ಬುನ್ ಸಯ್ಯಡ್ ನಾನು ಸೀದಾ ಬಂದ್ಪುನಿ ಅಕ್ಲು ಬಣ್ಣಗ ಈರಿಂಚ ಮೇಲ ಕಟ್ಟೊಂದು ಅಂಚಿಂಜಿ ಮಾಲು ಅಂತಾರ ಈರು ಪರ್ತಾರ ಕ್ಲೀನ್ ಗೊತ್ತಾಪು I can ಸೀದಾ ಎಡ್ಡೆಡ್ ಬಂದ್ಪುನಿ ಈರು ಮಣಿಪಂದೆ ನಾಯಿ ತಲೆ ಕಮ್ಮಲ್ ಪಕ್ಕುಲೋಡು I ಸಬಾಷ್ ಒಂಜಿ ಅಮ್ಮಿರೆಗ್ ಒಂಜಿ ಇಂಚಿನ ಮರ್ಯಾದೆ ಮಗೆ ಬಂದ್ಪುನಿ ನಾಯ್ದಲಕ ಕುಲ್ಲೆ ನಾಯ್ದ ಮಗೆ The lion is back and he roars again. ಒವ್ವಾಂಡಲ ಮಾರಾಯ ಮನುಷ್ಯರಿಗೆ ಉಪಕಾರ ಅನ್ಪರಲ್ಲಿ ಓ ಮಿತ್ರ ಬಿಲ್ಕುಲ್ ಉಪಕಾರ ಅನ್ಪರಲ್ಲ ಹಿಡ್ದು ನಾಯಿ ಪಿಚ್ಚೆ ಒಂಜಿ ನುಪ್ಪಾಂಡಲ ಮಾಡಲಿ ಮನುಷ್ಯರಿಗೆ ಉಪಕಾರ ಅನ್ಪರಲ್ಲ ಇಂದು ಮಾತ್ರ ಈರ್ನ ಎಡ್ಡೆ ವಿಷಯ ಮಂಡೆ ವೆಚ್ಚಾಪುಂಡು ಮನುಷ್ಯರಿಗೆ ಉಪಕಾರ ಅನ್ಪರಲ್ಲ ನಾಯಿ ಪಿಚ್ಚೆ ನುಬ್ಬು ಅಡ್ಗ ನಿನ್ನ ಮನಸ್ಸಂಡ ಇಜ್ಜಿದಾಯೆ ನಿಕ್ಕು ನುಬ್ಬು ಅಡ್ಗ ಎಂಚಿನ ಐದಿರಿ ಸೀದೆ ನಾನು ನಾಯಿಂದ ಬಂತಲೇತ ಅಂಚತ್ವೆ ಗುಸಾಲ್ಕ ಬನ್ನಿ ಪಲ್ಲಿಕ ಇಂದು ಫ್ರಿಜ್ ಇದೆ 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 ಅವು ಫ್ರಿಜ್ ಅತ್ತಿ ಅವು ಏನು ಅಮ್ಮಿರತ ಅಮ್ಮೇರನ್ನು ಫ್ರಿಜ್ ಇರ್ದಿತ್ತನ ಫ್ರಿಜ್ ಇರ್ದಿ ಅರಿಂಜ ಮಾಸದ ಮುದ್ದೆನಾ ಇದೇ ಪೊಪ್ಪಯ್ಯ ಚಾರಡು ಕುಲ್ದಿನಿ ಯಾರು ಕೂಸ ಬನ್ನಿ ಬೊಕೇರು ಕೂಸ ಬನ್ನಿ ಕುಲ್ದಿನ ಅಂದು ಪರ್ದ ಐತ ಮಾರ ಪುಲ್ಯ ಕಾಂಡಿನಿ ಹೆಚ್ಚಿನ ಮಂಡೆ ಈಗ ಗೊತ್ತಿಚೆ ನೀ ಬರ್ಪೇರದ್ದು ಯಾನ್ ಪನೀರ ತುಂಬೆ ಯಾರು ಪಡ್ದಿತ್ತೇನೆ ನಾನೆಂಚ ಪನ್ಪುನಿ ಕುಸ ಬನ್ನಿ ಕೇಶವೇನ ಬತ್ತಿನಕ್ಲ ಗುರ್ತಾಕೊಂಡ ಎಂಚಿ ಸಾವಿಯ ಬತ್ತಿನಕ್ಲ ಗುರ್ತಾಯಿಕರ್ ಯಾನೇನು ಕೋಮಡುಲ್ಲೇನೆ ಇರ್ ಕೋಮಡುಲ್ಲಾರ ಕೋಮ ನೋಡುಲ್ಲಾರ ಬೇರೆ ಗೊತ್ತು ಆಡ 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 ಬರ್ದ ಐತಾತನ ಮಾರ ಓ ಕುಸ ಬನ್ನಿ ಎಂಚೊಲ್ಲ ರೀ ತೊಂದರೆ ಜಿಯ ಎಂಚ ತೊಂದರೆ ಜಿ ಕಾರಂತ ತಿರ್ತೀಪು ನೆಡ್ಡೆ ದಾಯೆ ಇಜ್ಜಿಂದ ಎದುರುದಾಗ್ಲೇ ತೊಂದರೆ ಶಾಮ್ಯಾನ ಮಾತ ಓಪನ್ ಆಲ್ತದ್ದು ಆರಾಮ ಒಂಜಿ ಗಾಳಿ ಬಿಡ್ಪಾಡಕ್ ಬಿಡ್ ಕುಲ್ಲ ಇಂಚಿನ ಪರಂಚಿನ ಆಪು ಜತ್ತೆ ಎಂಚಿನ ಅವಸ್ಥೆ ಮಾರ ಇರ್ನ ಆಂಡಲ ಯಾನೊಂಜಿ ಪನ್ಪುನಿ ಬರ್ರೆ ಬಲ್ಲಿ ಜಾಸ್ತಿ ಬರ್ರೆ ಬಲ್ಲಿ ಅಂತ ಪರ್ಪುಣೆ ಮಾತ ಕಮ್ಮಿ ಆಲ್ ಬರ ಕೇಶವ ಯಾನು ಪರ್ಪುಣೆನ್ ಕಮ್ಮಿ ಮಲ್ದೇನ್ ತಲಾಂ ಬರ್ಯೆ ಬಕ ಸತ್ಯ ಮಲ್ಲೆ ದೇವರನ ಜಪ್ಪೆ ಅಂಡ್ಲೆ ಓ ದೇವ ಪರ್ಪುಣೆ ಕಮ್ಮಿ ಆಡ ಕಮ್ಮಿ ಅಲ್ದೆ ದುಂಬಿ ಎತ್ತ ಬರಂತಾರು ದುಂಬು ರಡ್ಡು ಕ್ವಾಟ್ರ್ ಓ ರಡ್ಡು ಕ್ವಾಟ್ರ್ ಇತ್ತೆ ಇತ್ತೆ ಒಂಜಿ ಮುಗುಳಿ ತಪಾಸ್ ಅವು ಬದಲಾವಣೆ ಮನುಷ್ಯನ ಬದಲಾವಣೆ ಬಂದು ದೊಂಬು ರಡ್ಡು ಕ್ವಾಟ್ರ್ ಬರೋದು ಇತ್ತೇರು ಇತ್ತೆ ಒಂಜಿ ಮುಕುಲಿ ಅದೇ ಅಂದೆ ಒಂಜಿ ಮುಕುಲಿ ಡೇತ್ ಬತ್ತುಂಡು ಮೂಜಿ ಕ್ವಾಟ್ರಿ ನಿನ್ನ ಅಮ್ಮೆಯರ್ನ ಮುಕುಲಿ ಏತು ಮಲ್ಲ ಒಂಜಿ ಐಟ್ ಮೂಜಿ ಕ್ವಾಟ್ರ್ ಹತ್ತು ಬೊಕ ಐಟ್ ಮೂಜಿ ಬಾಕ್ಸ್ ಬತ್ತು ಈ ಈ ಮುಗುಲಿನ ಮತ್ತೊಂದು ಒಂಜಿ ಬಾತ್ ತಿರುಗುವಾರು ಆಡಾರವಲ್ಲಿ ಅಂತಾತ ಜ್ಯೋತಿಷರ್ನ ಅಗಲ್ ಬೈದೇರ ಬಾರಿ ಬಾರಿ ಸಿದ್ಧಿದಾರತ ಅಂದ ಓ ಅಣ್ಣ ನಂಬೆ ಓ ಉಮೇಶ ಭಯಂಕರ ಸಿದ್ಧಿದಾರ ಆರು ಕುಲ್ತಿನ ಅಲ್ಪಾರ್ದೆ ಕಣ್ಣು ಮುಚ್ಚಿದುಂಡತ ಅವರವರ ಮರಕ್ ಹೋಗ್ಪಿರ ಗೆಲ್ಲು ಗಡಪೇರಣ್ಣ ಇಂದೇ ಗೆಲ್ಲು ಗಡಪೇರ ಮರಕ್ ಹೋಯ್ರ ಯಾರ್ದಾನೆ ಮೆಸ್ಕಂದ ಬೇಲೆಡಿಪುನ ಈರಂಜಿ ಒಟ್ರಾಜಿ ಪಾತಿರ್ಜಿ ಪಣ್ಪುಣ ಕೇಳ ಮರಲ ಕಟ್ಟೊಚ್ಚಿ ಕೂಸಪ್ಪ ಬಾರಿ ಭಯಂಕರ ಪವರ್ ಸಿದ್ಧಿದಾರ ಬಣ್ಣ ಬಣ್ಣ ಯಾನ್ ಯಾನ್ ಅವರು ಧೂಪನಿ ಮಾರ ಕಣ್ಣು ಮುಚ್ಚಿದಾನಕ ಒಂಚೂರು ಬರ್ತಾನಕ ಐದು ತಪ್ಪು ವರ್ಪು ಯಾನ್ ಒಲ್ತು ತಪ್ಪು ವರ್ಪು ನಿಂದು ಬಣ್ಣ ಮರಕ್ ಹೋದು ಕರ್ತದ ವರ್ಪು ಅಂಚಿತ್ತ ಪವರ್ ಇತ್ತಿನ ಚಿತ್ತ ಸಿದ್ಧಿ ಇತ್ತಿನ ಚಿತ್ತ ಒಂದು ನಮ್ಮ ಜ್ಯೋತಿಷ್ ಆರ್ ಬೈದೇರೇನಿ ಬಣ್ಣ ನಂಬ್ಯಾರ ಮಾರ ಅರ್ನ ಮಾತ ಅರ್ನ ಇಲ್ಲಡೆ ಮಾತ ವರ್ಪು ನೇರು ಆಶ್ರಮಗು ಎಲ್ಲೆಲ್ಲಕ್ಕೂ ಮಾತ್ರ ಎಲ್ಲೆಲ್ಲಕ್ಕೂ ಮಾತ ವರ್ಪು ಜರ ಮಲವಲ ಕ್ರಿಕೆಟರ್ ನಕಲು ಹಾ ಮುರಣಿ ಅಂದೆ ವಿರಾಟ್ ಕೊಹ್ಲಿ ಮತ್ತದ್ದು ರಡ್ಡು ಕೋಣಿ ಪ್ರಸಾದ ಅವತ್ತೊಂದು ರಡ್ಡು ಕೋಣಿ ಪ್ರಸಾದ ಮಾರ ಅವು I P L start ಅಂಡತ್ತ ಅವು ಬಾಲ್ ಇಂಬೆ ಹಾಕನ ಇಂಬೆ ಬಾಲ್ ಇಂಬೆ ಹಾಕುನತ್ತು ಮೇರ್ನ ಪ್ರಸಾದ ಓಪನ್ ಆತು ಶಕ್ತಿ ಸಿದ್ಧಿ ಇತ್ತಿನ ಚೇತನ ಭಯಂಕರ ಫೇಮಸ್ ಬಣ್ಣ ನಂಬೆ ಓ ಉಮೇಶ ಈ ತಾತ ಬನ್ಪ ಮುರಡಂಜಿ ದಿನ ಕುಸಪ್ಪಣ್ಣ ರೋಹಿತ್ ಶರ್ಮೆ ಪತ್ತದ ಪತ್ತು ಗುಲ್ತಿದತ್ತ ಗುಲ್ತದ ಬಂಡೇನಿ ಒಜ್ಜೆ ಬಂಡೇನಿ ಸ್ವಾಮೀಜಿ ಎಂಕ್ ಬ್ಯಾಟ್ ತೆರ್ಪರಾಪ್ಜಿ ದುಡ್ಡು ಒಂದುಂಡು ಏನು ತಾತ ಅಣ್ಣನ ಮಲ್ಪುಣೆ ಸ್ವಾಮೀಜಿ ಬಂದು ಬ್ಯಾಟನ್ ಕೊರ್ದು ಕೊರ್ನಿ ಅತ್ತ ದಾಯ್ ದಾಯ್ ಕೊರ್ನಿ ದಾಯ್ ಕೊರ್ನಿ ಕೀಸುಲಿ ಬಾರ್ದು ಕೊರ್ನಿ ಪಟ್ಟ ತಗೊಂಡೆ ಕೀಸಿಲ ಪಾರ್ದು ಕೊರ್ನತ್ತು ಮೇರ್ನ ಸಿದ್ಧಿಡಾರ್ ದಾದ ಅಂತಾರೆ ಆ ಬ್ಯಾಟ್ಗೆ ದಾದ ಒಂಜಿ ನಾಲೈನ್ ಅದು ಭಸ್ಮ ಮಾಡಿ ಭಸ್ಮ ಪಾರ್ದು ಓ ದೇವ ಅವು ಪಂಡ ನಂಬೇರು ಸೋತ್ಯ ಪಂಡ ಬ್ಯಾಟೆ ನಲ್ತೊಂದು ಹೋಗ್ಬಿಡಿ ಎಂಜಿ ಸಾವಿಯ ಬ್ಯಾಟ್ ಅವರ ನಲ್ತೊಂದು ಹೋಗ್ಬಿಡ ಅಲ್ಲೇ ಇಲ್ಲ ಬ್ಯಾಟ್ ನಲ್ತ ಪಂಡ ನಮ್ಮ ಈ ಪಂಟ ನೀ ಕರ್ತಾಬ್ಜಿ ಮಾರ ರೋಹಿತ್ ಶರ್ಮಾ ನಮ್ಮನೆ ಸಿಕ್ಸ್ ಹಾಕುವೆತ್ತ ಎಂಚ ಹಾಕುನಿ ಆ ಹಾಕುನತ್ತು ಮೇರ್ನ ಪ್ರಸಾದ್ ಅಂದ ವಿರಾಟ್ ಕೊಹ್ಲಿ ಆ ನಮ್ಮನೆ ಫೋರ್ ಹಾಕುವೆತ್ತ ಅವ್ ಎಂಚ ಆ ಹಾಕುನತ್ತು ಮೇರ್ನ ಪ್ರಸಾದ್ ಅಂದ ಬೂಮ್ರೆ ಬಾಲ್ ಮಾಡುವತ್ತ ವಿಕೆಟ್ ತಿಕ್ಕೊಂಡತ್ತ ಎಂಚ ಆ ಹಾಕುನತ್ತು ಮೇರ್ನ ಪ್ರಸಾದ್ ಅಂದ ರಾಗಿನ್ಲ ಸಂಜಲ್ನ ಉಲಾಬ ಇರತ್ತ ಅವ್ ಎಂಚ ಪ್ರಸಾದಡು ಅವು ಪ್ರಸಾದೊಡತ್ತು ಅವು ಗಾಂಜೋಡು ಊರ ಬಣ್ಣ ಬಂದ ಅಂಚ ಭಾರಿ ಸಿದ್ಧಿ ಮಲ್ತಿನ ಅಂಚಿನ ಮನುಷ್ಯರು ಇನಿ ನಿಕ್ಲ ಜಾಲು ವೈದ್ಯ ನಿಕ್ಲ ಇಲ್ಲ ಜಾಲು ಪಾವನಾಪುನು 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 ಪಾವನ ಮಂಡೆ ಕಾಣ್ಬೋದು ಪಲ್ಲಕ್ಕಿತ್ತ ಆರು ಒಳ್ಳಿರು ಒಲ್ಲೇರು ಒಳ್ಳಿರು ಆರಿತ್ತೆ ಉಲ ಇಲ್ಲೇರು ಗಾಂಜದ ವಿಷಯ ಎಂಚಿನ ಮರ ಗಾಂಜದ ವಿಷಯ ದತ್ತು ಉಲ ಈ ಎ ಸಿ ಕಾರ್ಡ್ ಉಲ್ಲೇರು ಭಯಂಕರ ಅಂದ ಏ ಆರು ಮಾತ ತಮಿಳ್ನಾಡು ಮಾತ ಬಾರಿ ಫೇಮಸ್ ಆರ್ ಅರೆ ಲೆಪ್ಪುಗೆ ಲೆತ್ತಿದ್ದು ನಮ್ಮ ಅರ್ನ ಅರಡ ಸುಖ ಕಷ್ಟ ಪಾತ್ರ ನಿಕ್ಲ ಸಮಸ್ಯೆ ದಾದೊಂಡು ఆయన ಲೆಪ್ತಿದ್ದು ಪಾತರಿಗ ಲೆಪ್ಪುಗಾರ ರೇ ಹೌದಾ ದಾಲ್ತೀನಿ ಓವರ್ ಬಾಲ್ ಬಾಲ್ ಕ್ರಿಕೆಟರ್ ನಾಕ್ಲೆ ಬರ್ಪುನತ್ತ ಅಂಚಾರಿಗೆ ಮರಲು ಆತನ ಆಯ್ತು ಬರ್ಕಮುಲೆ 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 ಬಲ್ಲೆ ಇದೇ ಹೇಳಿ ದಾದಕ್ಕೆ ಪರ್ಕಮುಲೆ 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 ಹೆಚ್ಚಿನ ಮಾರ ಬರ್ಪಣ ಐತೆ ವಿಷಯ ಮಾತಾಡೋದಾಗತ್ತೆ ಒಟ್ರಾಸಿ ಮಾತಾಡ ಸಿದ್ಧಿ ಮಲ್ತಿನ ಅಂಚ ಅಂದೋ ಮಾರ ಹೊರ ಬುದ್ಧಿ ಜಾಲನ ಕಾಣ್ಬಿಟ್ಟು ನಿಖಲು ಒಟ್ರಾಸಿ ಮಂಗ್ಯಾಲಕ ಬಂದ್ರೆ ಅಲ್ಲಿ ಅವು ಸಿದ್ಧಿ ಮಲ್ತಿನ ಬಾಬಾ ಬಂಡ ನಂಬೇರು ನಿಖಲು ಮೇರ್ನ ಕೆಲವು ಕತೆ ಸಾಹಸ ಕೇಂಡ ನಿಖಲು ಬೋಡಿಗೆ ಆತ ನಿಖಲು ಇನಿ ನೆಟ್ಟು ಬೂರು ತಮಿಳ್ನಾಡು ಮಾರೆ ನೀ ಸರ್ಕಾರ ಬೂರ್ ಜಾತ ಸರ್ಕಾರ ಬೂರ್ನಾಗ ಮೇರಾತ ಪೋಯ್ನಿ ಪುಗೇಲ್ ಕೊರ್ರೇನಾ ಪುಗೇಲ್ ಬೂರ್ರೆ ಕೊರ್ರೆ ದಾದ ಅವಳು ಕೊಟ್ಟೆ ಜಾರಿದಿನ ಸರ್ಕಾರ ರಚನೆ ಮಾಡ್ತಾರೆ ಉಂದುವೆ ಉಂದುವೆ ಮನುಷ್ಯ ಕಾರಣ ತಮಿಳ್ನಾಡು ಮೇರಣ ಓ ದೇವ ಪಂಡ ನಂಬ ತಮಿಳ್ನಾಡು ಕೊಂಡ ಆನಿ ಸರ್ಕಾರ ಅಂಜಿಂಜನಗ ಈ ಜನ ಹೋದು ಐನ ಸರಿ ಮಾಡ್ತೀನಿ ಬಕ್ಕ ಇತ್ತೆ ಬಕ್ಕ ಮುಖ್ಯಮಂತ್ರಿ ಪನ್ನೀರ್ ಚಿಲ್ಲಿ ಬಕ್ಕ ಪನ್ನೀರ್ ಚಿಲ್ಲಿ ಮೊಸರು ಚಿಲ್ಲಿ ಎಂಚಿನ ಪನ್ನೀರ್ ಸೆಲ್ವಂ ಓ ಸೆಲ್ವಂ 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 ಅಂತೀನಿ ಇಂದೇ ಜನ ಐಕ್ಯತ ಇತ್ತೆಲ್ಲ ತಮಿಳ್ನಾಡು ಫೋನಗೊಂಡತ್ತ ಕಲ್ದಾಕೋರ ಕಲ್ಲದಾಗಿ ಮರ ಪೂಜೆ ಆರತಿ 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 ಈ ಮುಂಡೋಗು ಕೆಡುದಾನೆ ಅಂತ ಗೊತ್ತುಂಡ ಓ ದೇವ ಬಾರಿ ಮಲ್ಲ ಕೆಸ ಆಯ್ತು ತಮಿಳ್ನಾಡು ಮೇರು ನೀ ಮಾಟ ಅಲ್ಲ ಬೇರೆ ಅವು ಮಾಟ ಹಾಕ್ಲಿ ಮತ್ತೆ ಗೊತ್ತಾಂಡ ಅಕ್ಲು ರಿವರ್ಸ್ ಅಂತೀನಿ ಆ ಮಾಟ ಬತ್ತು ಮೂಲು ಗುಲ್ದಿ ಅತ್ತಿ ಅವು ನನ್ನ ಪೋಪುಜಿ ಪೋಪುಂಡು ಅಂಚತ್ತವು ಕೊರೋನಾ ತಂಚ ಪೋಪುಜಿ ಅಂಚ ಭಾರಿ ಒಂಜಿ ಸಿದ್ಧಿ ಮಲ್ತಿನ ಚಿತ್ತ ಮನುಷ್ಯ ನಿಖಲ್ನ ಇಲ್ಲಿಗೆ ಬೈದರು ನನ್ನ ಇಂಕಲ್ ದಾದಾ ಅಲ್ಪಡು ಆಶೀರ್ವಾದ ಆಶೀರ್ವಾದ ನಮ್ಮ ಮಾತಿರ್ಲ ಸರಿ ಒಂಜಿ ದಮ್ ಸರಿ ರೆಡಿ ಇಲ್ಲ ರಥ ರೆಡಿ ಇಲ್ಲ ರೆಡಿ ಇಲ್ಲ ರೆಡಿ ಈ ಸೀಟ್ ಬೆಲ್ಟ್ ಮಾಡಿ ಸೀಟ್ ಬೆಲ್ಟ್ ಮಾಡ್ರಿ ಇಂಜಿನ ಕಾರ್ಡು ಹೋಗ್ಬಿನೆ ಮಾರ್ಲೆ ಇಲ್ಲ ನಮ್ಮ ಎತ್ತು ಜೊತೆ ಅಂದತ ಓಡೆ ನಿಖಲ್ ಅಮ್ಮಡೆ ಎತ್ತುಜಿ ನಿಖಲ್ ಅವಳು ಉಂತು ನಾಲ್ತೆ ಖಾರ ಆಟ ಅಂಡ ಇಂಚ ಇಂಚ ಅಂಚೆ ಎತ್ತನ ಬರ್ಪಣ ವಿಷಯದಾದ ದಾನೆ ಏರು ಸ್ವಾಮೀಜಿ ಬಾರಿ ಶಕ್ತಿದಾರನ್ನು ಅಂತೆ ಅಂದ ಇಡ ಬರ್ರೆ ಬಂಗೊಂಡೊಂದು ಗೊತ್ತಾವಡಕ್ಲೆ ಎಂಚಿನ ಬಂಗಾರ ಪಕ್ಕಡೆ ಜಂದಲ್ಲ ಬಲಮ್ಮ ಬಲೆ ನಿಖಲು ಯಾರು ಯಾರು ಸ್ವಾಮೀಜಿ ಬಂದಿದ್ದಾರೆ ನೂಕು ನೂಕಲ್ ಮಾಡಬಾರ್ದು ಒಬ್ಬೊಬ್ಬರೇ ಬನ್ನಿ ಪ್ರಸಾದಕ್ಕೆ ಓಲು ಪ್ರಸಾದಕ್ಕೆ ಏರ್ಲಲ್ವ ಪಿರೋಡ್ ನೂಕೋಚಿ ಎಂಚಿನ ನಾನು ತುಳುಟು ಬನ್ನಿ ಅಂಚ ಅಲ್ಪಾರ್ದು ಎರ್ಲ ಬರ್ರೆ ಬಲ್ಲೆ ಅಲ್ಪ ಅಲ್ಪಾರ್ದು ಬಾಕಿ ಬಾಕಿ ಬಾಗಿಲು ಒಡೆದು ಬರಬೇಡಿಯಾ ಇದು ಸಿಗ್ತಾರೆ ನಿಮಗೆ ಅಲ್ಲಿ ಅಲ್ಲಿ ಕಟ್ಟೆಯಲ್ಲಿ ಸಿಗ್ತಾರೆ ಎಂಚಿನ ಕಟ್ಟೆ ಬರಡು ಬಲೆ ಬಲಮ್ಮ ದಾದಾ ನಿನ್ನ ಸಮಸ್ಯೆ ದಾದ ಉಂಡು ಈ ಪೊಂಜೋಡ ಪನ್ಲೆ ಎಂಚಿನ ಪೊಂಜೋಡು ಮಾರೆ ಏನನ್ನು ಒಟ್ರಾಸಿ ಪುಗಾರ್ನ ಮಾರೆ ನೆರಡ ಪನ್ಲೆ ಪೂರ ಕ್ಲಿಯರ್ ಸರಿ ಸ್ವಾಮಿ ಅದು ಗುರುಸ್ವಾಮಿ ಪನ್ಲೆ ಅಂಚತ್ತಿ ಭಕ್ತಿಡು ಪನ್ಪುನಿ ಸ್ವಾಮಿಲೆ ಎಂಕುಲು ಬಾರಿ ಬಂಗೋಡುಲ್ಲ ಎಂಚ ಬಂಗೋಡುಲ್ಲ ಎಂಕಲ್ಲ ಮಂಗ ನಾಯಿಗೆಲ್ಲ ಬಡಿ ಅದು ಒಟ್ರಾಸಿ ಮಾತಾಡ ಪಕ್ಕ ಎಂಚಿನ ಮಾರೆ ಮನೆ ಗೊತ್ತಾಗಲ್ಲ ಅಂಚತ್ತು ಸ್ವಾಮಿಲೆ ಎಂಕುಲು ಬಾರಿ ಬಂಗೋಡುಲ್ಲ ಎಂಕಲ್ನ ಇಲ್ಲ ಗೊಂಜಿ ಇರೇ ಸಾದಿ ಮಂತು ಕೊರಡು ಯಾಂದ ಇಟ್ಟಾಚಿದ ಡ್ರೈವರ್ ಇಲ್ಲ ಸಾದಿ ಮಂತು ಕೊರ ಅಂಚ ಪನ್ನೆ ಹತ್ತು ಬಾರ್ರೆ ಪಕ್ಕಂಚಗೆ ಅಕಲ್ ಪನ್ಪುನಿ ಬಂಗೋಡುಲ್ಲ ಎಂಕಲ್ ಕತ್ತೆಲೆಡುಲ್ಲ ಓ ಗುರೂಜಿ ಎಂಕ್ಲೆ ಗೊಂಜಿ ಬುಲ್ಪುದ ಸಾದಿ ತೋಜಪಾದು ಕೊರ್ಲಿ ಪನ್ಪುನ ಆಲ ಆಯನ ಬಂಗ ನಮ್ಮರಪ್ಪ ಸ್ಟೇಟ್ ಬ್ಯಾಂಕ್ ಹೋದವರ್ ಕಣ ದಾಗ್ ಒಂಜಿ ಲೈಟ್ ಕಾಂತು ಕೊರ್ಕ ದಾಗಿ ಒಲ್ಪು ತೋಜಿನ ಕಾಮಿಡಿ ಮಾಬಾ ಮೇರೆ ಕಾಮಿಡಿ ಮೇರೆ ಬಲೆ ತೆಲಿ ಬಲೆ ಅಂತ ಸೆಲೆಕ್ಟ್ ಆತೇನೆ ಎಂಚಿನ ಮಾರೆ ಕಾಮಿಡಿ ಆತು ಕಾಮಿಡಿ ಎಂಚಿನ ಇತ್ತೆ ನಮ್ಮ ಅರ್ನ ಶಕ್ತಿನ ತೂಕ ಶಕ್ತಿ ಶಕ್ತಿ ತೀರ ನಿಕ್ಲೆ ರಡ್ಡು ಕಣ್ಣಿ ಯಾವಂದು ಬಾ ನಿಕ್ಲೆ ಬೇತೆ ಕಣ್ಣು ಉಂಡ ಬೇತೆ ಒಂಚಿನ ಏರ್ಲ ಕೊರ್ಪುನಕುಲ್ಲೇರ ಎಂಚಿ ಸಾವಿ ಅರ್ನ ಶಕ್ತಿ ತೋಡು ನಿಕ್ಲೆಗೆ ಪುಣ್ಯ ಬೋಡು ಇತ್ತೆ ತುಲ್ಲ ಸ್ವಾಮಿ ಜಲ್ಪನೆ ಉಲ್ಲೇರು ಅರೆ ಐತಾದಿಗೆ ತಿಳಿಪಿರು ತುಲ್ಲ ಅಂದ ಜೋರು ತೆಲ್ಪುಂದ ಜೋರು ತೆಲ್ಪುಂದ ಏರ ಕಿತಿಲ್ ಬಾಡೊಂದು ಕಿತಿಲ್ ಏರ್ ಬಾಟ್ ಮಾರೆ ನೀ ಅಮ್ಮೆ ಕಿತಿಲ್ ಬಾಟ್ ಉಲಾರ್ದಿಲ್ಲ ಕಿತಿಲ್ ಏನೇನು ಉಲಾರ್ದೆ ಆತತ್ತು ನಿಕ್ಲೆ ಕುಡಂಜಿ ಶಕ್ತಿ ತೋಜಿ ಪೌಡ ಓ ಅಲ್ತಿ ಇತ್ತಿನ ಅಡ್ಡಿಗೆ ಗುಲ್ಬೇರ ಅಂದ ಉನ್ ಮಾತ ಶಕ್ತಿ ಅಮ್ಮ ನಿಕ್ಲೆ ಮಾತ ಕಾಮನ್ ಅಂತ ಅವಳು ಮಾತ ಶಕ್ತಿ ತಮಿಳ್ನಾಡು ಬಟ್ಟಲ ಹೊತ್ತಂದವ್ರ ಪೇರ್ ಮೇಲೆ ನಟ್ಟೆರೇನ ಅಂಚತ್ಯ ಭಾರಿ ಶಕ್ತಿದಾರರು ಅಂದ ನಿಕ್ಲೆ ಬುಲ್ಪಣ ತೋಡ ಬುಲ್ಪುಲೆ ಜೋರ್ ಜೋರ್ ನಲ್ಲ ಯಾವ್ದು ದಾದಾ 108 ಪಾಸ್ ಆಂಡ 108 18 ಇಂಚಿ ಸಾವಿಯ ಹೀರೇನಾ ದಾದಾ ಅವಸ್ಥೆ ಮಾರೆ ಕೊರ್ಪುಣ 1.5 ಸಾವಿರ ಒಂಜಿ 2.5 ಸಾವಿರದ ಬೆನ್ಪೋ ಮಾರೆ ರಡ್ಡಾರು ಸಾವಿರ ಕೊಡ್ತೇವೆ ಸರ್ ರಡ್ಡಾರು ಸಾವಿರ ಇರಲಿ ಮಾತಾಡಲ್ಲಿ ಅಂದ ರಡ್ಡಾರು ಸಾವಿರ ಕೊಡ್ಪ ರಡ್ಡಾರು ಸಾವಿರ ಪೌಡರ್ ಮುಗಿದಿಪ್ಪು ಏನವನ ಮಾಡ್ಕೊಂಡ ಈಗ ಲಾಸ್ಟ್ಗೆ ಚೂರು ದೀತ ಆಡು ಬಾರಿ ಪವರ್ಫುಲ್ ಮನುಷ್ಯ ಇತ್ತೆ ನಿಖಲ್ ಸಮಸ್ಯೆ ಒಕ್ಕಲೆ ಸಮಸ್ಯೆ ಸಮಸ್ಯೆ ನಾನು ಇದಾಲ ಪಾತೆರೆ ಪಲ್ಲಿ ಯಾನ್ ಪಾತೆರೆ ನಾನು ಇದಾಲ ಪಾತೆರೆ ಯಾನ್ ಪಾತೆರೆ ಈ ಜಾಗದ ಸಮಸ್ಯೆ ಎಂಜಿನ ಎತ್ತನಲ್ಲಿ ಯಾನು ತೂಪೆ ದಿವ್ಯ ಶಕ್ತಿ ಮಂತ್ರ ಶಕ್ತಿ ಮಾತ ತೂಂದುಲ್ಲೇರು what Nikhil ಮುಲ್ಪದಲ್ಲ ನೀ ರಡ್ಡಾರು ಸಾವಿರ ಕೊರ್ ನೀವು ನಮ್ಮದು ಓವರ್ ಬನ್ನಿ ಬನ್ನಿ ಅಂತ ರಡ್ಡಾರು ಸಾವಿರ ಕೊರ್ತ ಓವರ್ ಖಂಡಿತವಾದ ನೆಟೆ ಒಂದು ಸಮಸ್ಯೆ ಉಂಟು ಸ್ವಾಮೀಜಿ ಸ್ವಾಮೀಜಿ ಬನ್ನ ಎಂಚತ್ ಏಳು ಗೊತ್ತಿದ್ದು ನಿಕ್ಲೆ ಒಟ್ರಾಸಿ ಸ್ವಲ್ಪ ದಿಯಾರ ಮಾರೆ ಖಂಡಿತ ಅಲ್ಪ ಮಾತ ಸಮಸ್ಯೆ ಇದೆ ಸಮಸ್ಯೆ ಆಯ್ತು ನೀರುಳ್ಳಿ ಬಾಜಿ ಎಂಚಿನ ಖಂಡಿತ ಸಮಸ್ಯೆ ಉಂಟು ಬನ್ನಿಯನ್ ಕೇಂಡ ದಾದಾಗೆ ಸ್ವಾಮಿ ಇಲ್ಲ ಮಾತಾಡ ಕಂಡರ ಬರ ದಾದಾಗೆ ಮುಲ್ಪ ನಿಕ್ಲ ಅಂಚ ಪಾಡಿ ಇರತ್ತ ದಾಯ ಪಾಡಿ ನೀವು ದಾಯ ಪಾಡಿ ನಟ ನಿಕ್ಲ ಮೀನ್ದ ಖರ್ಚು ಮಾಡ್ದಾರ ಎಂಚಿನ ರಪ್ಪ ವಾಸನೆ ಆತ ನೈಟ್ ಖಂಡಿತ ಅಲ್ಪ ಸಮಸ್ಯೆ ಉಂಟು ಖಂಡಿತ ಸಮಸ್ಯೆ ಉಂಟು ಮಂದರ ಪಕ್ಕ ಯಾನ್ ಬನ್ಪೆ ಬಲ್ಲೆಕ ಜಾಗೆ ಎತ್ತುಂಡು ಜಾಗೆ ರಡ್ಡು ಎಕ್ರೆ ರೊಟ್ಟಿ ಎಕ್ರೆ ರೊಟ್ಟಕ್ಕೆ ಉಂಡ ಮೇರ ಇನ್ಸೆನ್ಸ್ ಐನ್ ಕೇಂಡೇರ ರಡ್ಡು ಎಕ್ರೆ ಆಡು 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 ಕೇಂದ್ರ ತೂಂದುಲ್ಲೇರು ಉಲಾಯ್ದು ಉಲಾಯ್ದು ಬರೋದುಂಡು ಕೆಲವು ದಾದಾ ತೂಕ ಕೇಂದ್ರೋಡು ಉಂಡು ಕೇಂದ್ರೋಡು ಬಿಜೆಪಿ ಉಂಡು ರಾಜೋಡ್ಲ ಬಿಜೆಪಿ ಬಾರಿ ಪಂಚಾಯತಿ ನಾನು ತೂಯರುಂಡು ಅಪಗಂಡೆ ಅನ್ ಬರ್ಪೇನ್ ದೈಗ್ ಅವ ಪಂಚಾಯತ್ ಇಲ್ಲ ಬತ್ತ ಯಾಕ ಬರ್ಪೇನ್ ಓಕೆ ಇರೋದಾದಕ್ಕೆ ನೀವು ಬೊಕ್ಕೆ ಎಂಚಿನ ಮಾರ ಯಾನ್ ಕೇಂದ್ರ ಎಂಜಿನ ಯಾನು ಅಕಲ್ನ ರಡ್ಡು ಎಕ್ರೆದ ಜಾಗದ ಕೇಂದ್ರ ಮಧ್ಯೋಡ್ದಾದ ಪನ್ಪಣಗೇನು ಮೇರು ವಟ್ರಾಸಿ ನಿಕ್ಲು ಮರಲೇರು ಎಂದಾರು ಮೇರನು ಅರೆ ಹಠ ಬೇಂದು ಪನ್ಪಣ ಚಿತ್ತ ಪಾತೆರ ನಿಕ್ಲು ಮನಸ್ಸು ಬರೋದು ಮೇರೆ ಪೊಟ್ಟುಸು ಅಕುಲ್ ಪಂತಿಗೆ ರೀಪಂಡ ಅಂಚ ಗೋಯಂಕರ ಅನ್ನ ಉಂಡು ದಾದವನ್ ಉಂಡ ಕೇಂದ್ರದ ಮಧ್ಯಭಾಗಡು ದಾಲ ಉಂಡ ಅಂತ ಅವು ಐತ ನಡುಟು ಪನೋರ್ಚಿ ಈ ಪನೋರ್ಚಿ ಈ ಪನೋರ್ಚಿ ಈ ಜನಕ್ಕೆ ಕಾಸು ಕೊರ್ಪುಂದ ಪೋ ತೂಗಾರ ಎಂಚಿನ ಮಾರೆ ಅಂಚತ್ ಯಾನೆ ಪನ್ಪೆ ದಿವ್ಯ ಜ್ಞಾನೋಡು ತೂಪೇನು ಒಂಜಿ ಕುಕ್ಕುದ ಮರಂಡು ಸಬ್ಬಸ್ ಉಂಡ ಏತ್ ಮಲ್ಲನ ದೇವ ಮಲ್ಲ ಕುಕ್ಕುದ ಆ ಕುಕ್ಕುದ ಮರ ನಿಕುಲು ಎಲ್ಲೆನೆ ಕಡ್ತದ ಪೂರೆಲ್ಲ ಪೂರೆಲ್ಲ ಮೇರ್ನೆಲ್ಲ ಕನಕ ಉಂಟು ಎಂಚಿನ ಮಲ್ಲೊಂಡತ್ತ ಅಂದೆ ಅಂಚನ ಒಂಜಿ ನಾಲ್ ಫಲ ಇಲ್ಲ ಮಂತ ಕಡಪುಡ್ಲೆ ಬೇರೆ ಹೌದು. ಆ ಮೇರ್ನ ಇಲ್ಲ ಒಂದುಂಡು ಇಲ್ಲ ಇಲ್ಲಿಗೆ ಇಲ್ಲಗ ದಾಗ ಮರ ಆ ಮರ ಇತ್ತನೆಟ ಐಟ್ ಏರುಳ್ಳೆ ರಾವು ಕುಲ್ದೆ ಓ ದೇವ ಭಗವಾನ್ ಪರಿ ಈ ಅಡೆ ದೇವ ಕುಲ್ದಿನ ಏರು ಏರಿಯು ಕೆಪಿಎಲ್ ಅಂಬೆ ಕೆ ಕೆ ರಾಹುಲ್ ಆಯ್ತು ಕುಲ್ದಿನ ಎಂಚಿನ ರಾಹುಲ್ ಮಾರೆ ಆಯ್ ಮರಟ ಕುಲ್ಲೇರ್ ಬೇದ ಇಲ್ಲಿ ಜಾಗಿ ಏರು ಏರು ಅವ್ ಏರು ರಾವು ಕೇತು ಇಮೇಟು ಧೂಮ ಕೇತು ಎಂಚಿನೆ ಒಂಜಿ ಪಲ್ಲೆ ಹೋಗಲ್ಲ ರಾವು ರಾವು ಕೇತು ರಾವು ಕುಲ್ದಿ I ನಿಕುಲು ಕಡ್ಪೊಡು ನಿಕ್ಲೆ ದೋಷ ಉಂಡೈಟ್ ಅಂದ ಐಟ್ ಪೂರ ದೋಷಲ ಉಂಡು ಐಟ್ ಕೆಲವು ನೀರುಳ್ಳಿ ದೋಷ ಆರ್ತುಂಡು ಬೆಳ್ಳುಳ್ಳಿ ದೋಷ ಆರ್ತುಂಡು ನೀರುಳ್ಳಿ ಬೆಳ್ಳುಳ್ಳಿ ಎಂಚಿನ ಎಂಚಿ ಕರ್ಮೆ. ಪಾತೆರುಚಿ ಬಾರಿ ರೇಟ್ ಜಾಸ್ತಿ ಆತ ಆಯ್ತಾ ಪಾತೆರುಚಿ ಆವಾಡು ಪಲ್ಲೆಕ ನೆಟ್ಟ ಅಮ್ಮೇರು ರಡ್ಲ ಅಮ್ಮೇನೆ ಬೊಗೇರ್ ನಮ್ಮ ಜೋಕುಲ ಮರಲೆ ನಿಕೋಲ್ಲ ನೆಟ್ಟ ಅಮ್ಮೆ ನಕ್ಲಿ ಅಮ್ಮೆ ಇರೋದು ಗೊತ್ತಿಲ್ಲ ಮರ ನಿಕ್ಲೆ ರಡ್ಡು ಜನಕ್ಕೆ ಅಮ್ಮೆ ಅಮ್ಮೆ ಇಂದೇ ಈ ಎನ್ನಮ್ಮೆ ಈರಿ ನಿನ್ನ ಅಮ್ಮೆ ಯಾನ್ ಅಪ್ಪ ನಿನ್ನ ಅಮ್ಮೆ ಮೇರು ಯಾರು ಅಮ್ಮೆ ಇರೋದು ಗೊತ್ತಿಲ್ಲ ನಾನು ನಮ್ಮ ಜೋಕುಲ ಪಸಂದ ಆವಾಡ್. ಇರೇ ಬೆಚ್ಚಾಂಡ ಬೆಚ್ಚಾಂದೆ ಮಾರಿ ಒಟ್ರಾಸಿ ಬಗುಲ್ನ ಇರೇ ಗಮ್ಮೆ ಬೋಡ ಎಂಕ ಬತ್ತಿ ಮಾರೆ ಯಾನುಲ್ಲ ಯಾರು ಯಜಸ್ಟ್ ಮಲ್ಪು ಕಮ್ಮೆ ನಮ್ಮ ಅಮ್ಮ ಮಲ್ಲೆಕ ಪುದರೆಂಚ ಉದರ್ ಎನ್ನ ಕೂಸಪ್ಪೆ ಕೂಸಪ್ಪೆ ಮರ್ಯಾದೆ ಕೊರಡಾಪು ತೂಲೆ ತೂಲೆ ಕೂಸೆರೆ ಪಲ್ಲೆಕ ಇರ್ನ ರಾಶಿ ಹೋವು ಎನ್ನ ರಾಶಿ ಸಿಂಹ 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 ಸಿಂಹನ ಎನ್ನಲ ಸಿಂಹ ಮಾರ್ರೆ ಸಿಂಹದ ಶಾರ್ದುಲ ಎಂಚಿ ಸಾರ್ಜಿಲೆ ಆಯ್ನ ಸಿಂಹಗೆ ಈರ್ನದದಿ ಎನ್ನಾಲ್ ಪುಚ್ಚೆ ಮಂಡೆ ಸಮ್ಮಂಡೆ ಎನ್ನ ಸಿಂಹ ರಾಸಿನ ಪತ್ತ ನಾಯದ ತಾಲ್ಪುನ್ ಮಾರೆ ಕೇಂದ್ರ ಬೈದಿ ನಾಯನ ಸಿಂಹ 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 ಸಿಂಹಡು ದಾದಂಡು ಸಿಂಹಡು ರೋಮುಂಡು ಈ ದೊಂಟೆ ಮಂಡೆಗೆ ಹಾಕಲ ಸಿಂಹಡು ರೋಮ ಇಪ್ಪಂದ ಎಂಚಿನ ಅವಸ್ಥೆ ಕೈ ಕೊರು ಬಾರಿ ಖುಷಿ ಅಣ್ಣ ಎಂಕ್ ಫಸ್ಟ್ ಟೈಮ್ ಗೊತ್ತಾಯ್ತು ಎಂಚ? ಇನಿ ಮುಟ್ಟ ಎಂಕ್ ಗೊತ್ತಿತ್ತೀನಿ ಸಿಂಹಡು ರೋಮಣ್ಣುಂದತ್ತು ಒಲ್ಲ ಫುಲ್ ಸುಯಿ ಬೈದು ಒಲ್ಲ ರಾಪುಣು ಫಸ್ಟ್ ಟೈಮ್ ಮಾರ್ಲೇರ್ಲಕ ಫಸ್ಟ್ ಟೈಮ್ ಸಿಂಹಡು ರೋಮಣ್ಣು పిర్కిలాగా పత్తన్నది కొంచెం పత్తన వన్న మండే పోయి పోరా ಆವಡು ಉಪ್ಪಡು ಸಿಂಹನ್ ಬರಿಕ ಬುಡ್ಲೆ ಅಂಚಿ ಪಾಡು వచ్చి వచ్చి కుర్రే అల్లేవు ಪಲ್ಲೆಕ ನಿನ್ನ ರಾಶಿ ಒಂದು ಸಿಂಹ ಅಂಡ ಉಮ್ಮ ಎಂಜಿನ ಉಮ್ಮ ಅವ ಅದಿಪ್ಪು ಉಮ್ಮತ್ತಿ ಎನ್ನ ವೃಶ್ಚಿಕ ರಾಶಿ ವೃಶ್ಚಿಕ ವೃಶ್ಚಿಕ ಪಂಡ ಕೊಂಬಚ್ಚೇಲ್ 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 ಬಾರಿ ಮಲ್ಲ ಕೊಂಬಚ್ಚೇಲ್ ಮೇ ಮೂರು ಸರ್ತಿ ಕೊಂಬಚ್ಚೇಲ್ ಕೊಂಬಚ್ಚೇಲ್ ದಾದಂಡು ಕೊಂಬಚ್ಚೇಲ್ ರಡ್ಡು ಕೊಂಬುಂಡು ಅವೇನ್ ದಾದ ಅನ್ಪುಣಿ ಐನ ಅಮ್ಮೆ ಮಗೆ ಸೇರ್ದು ಉರ್ಪುಲೆ ವಾ ಸಂತೆ ಮಾರೆ ಮಕ್ಕಳು ಇರೇ ಬೆಚ್ಚಾತ ಬೆಚ್ಚಾಂದ ಎಂಚಿ ಸಾವು ಮಾರೆ ಒಂಜಿ ಕೊಂಬಚ್ಚೇಲ್ದ ಬಗ್ಗೆ ಗೊತ್ತಿಜಿ ಮಾರೆ ವಾ ನಮ್ಮ ಫ್ಯಾಮಿಲಿ ಮಾರೆ ಪಂಡ ಬಾಜಿ ಪಾಪದಕ್ಲಿ ಪಾಪದಕ್ಲಿ ಟನ್ನಿಕ್ ಲಂಚಕೇನವರು ಕೊಂಬಚ್ಚೇಲ್ ಬಜ್ಜಿ ಪಾಪದಕ್ಲ ಬಜ್ಜಿ ಪಾಪದಕ್ಲಿಲ್ಲ ಕೊಂಬಚ್ಚೇಲ್ ಕೊಂಬುಂಡು ಗೊತ್ತಿಜ ವಾ ನಮ್ಮ ದವಸ್ತೆ ಮಾರೆ ಬಿರ್ಕಿಲ ಕನ್ಪುಣತ್ತಮೆ ಆವ ನಾಲ್ ಜನ ಇಪ್ಪನಾಗ ಅವಲ ಸ್ವಾಮೀಜಿ ಒಲ್ಪದ ತಮಿಳ್ನಾಡ್ದ ಸರ್ಕಾರ ಅಂಚಿತ ಬೆಂಗೂಸ್ಕೋ ಸ್ವಾಮೀಜಿ ಅತ್ತ ಮರ್ಲೆ ಸ್ವಾಮೀಜಿ ಇಲ್ಲ ಬಿರ್ಕಿ ಸ್ವಾಮೀಜಿ ಏರ್ ಬಿರ್ಕಿ ಮಾರೆ ಮರ್ಲೆ ಲೆಕ್ಕ ಆವಾಡು ನಾನ ತುಲ ಯಾನು ದಿವ್ಯ ಜ್ಞಾನೋಡು ನಿಕಲ ಇಲ್ಲದೊಲೆ ಪೋಂದುಲ್ಲೈತೆ ವಾಡ ಇಲ್ಲ ಟ್ರೆಜರಿಗೆ ಬೀಗ ಆಡ್ದಾರ ದೆಪ್ಪರ ಎಂಚಿನ ಕಂಡರ ಬೈದಿನ ಅಬುಜ ಪೋಯ ಪೋಯ ತಿಕ್ಕಿ ದಾದಾ ಬನ್ನಿ ದಾದಾ ತೂಲ ಕೇಳನೆ ಆರ್ ಪನ್ಪುನಿ ಹಂಗಿದತ್ತದೆ ಓ ಯಾನು ಬತ್ತಲೆ ಪೋಪೆ ಎಂಚಿನ ಬತ್ತಲೆ ಪೋಪೆ ಮರ್ಲೆ ಅಂಚ ಬನ್ನಿ ಅತ್ತ ಉಲೈಡ್ ಒಂದು ದುಷ್ಟ ಶಕ್ತಿ ಪಣೊಂದುಂಡು ದಾದಾಗೆ ಬುಡ್ಪೋಜಿಂದ್ ಯಾನೈಕ್ ಪನ್ನಿ ಅಂಚಾಗ ನಿಕ್ಕೆ ನಂಗಿಲ್ಲ ಪಂದಾರ ಅಂದು ಮುಂಡಲ್ಲ ಪಂದಾರ ಅಂದು ಹೆಚ್ಚಿನ ಒಂಜಿ ಮನುಷ್ಯ ಮಾರ್ರೆ ವಾ ಒಂಜಿ ಪಿರ್ಕಿ ತಿಕ್ಕಡು ಅಲ್ಲ ದಾದಾ ಮೋಸ್ಟ್ಲಿ ಒಂಜಿ ಪೊಣ್ಣು ಕುಲೆಕ್ ತಿಗದಿಪ್ಪೋಡು ಐಕ್ ನಂಬರ್ ಕೊರ್ಪುನಿ ಎಂಚಿನ ನಂಬರ್ ಕೊರ್ಪಿನ ಯಾನ ಪನ್ನಿ ನೀ ಇಂಚನೆ ಮರಲು ಕಟ್ಟಂಡ ನೀನಂಡು ತಕಟ್ಟು ಮಾತ ಬಂದ್ ಮಲ್ಪೆ ಅಂಚ ಬನ್ನಿ ಆವಡ್ ಎಲ್ಲ ಬರೋಡಿಗೆ ಎಂಚಿನೆ ಮರ್ಲೆ ಎಂಚಿನೆ ಆವಡ್ ಮಲ್ಲೆಜ್ಜಿ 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 ನಿಗಲೆ ಸಮಸ್ಯೆ ಪೂರ ಸರಿ ಮಲ್ಪೆ ತೂಲ ಕೇಶವ ಈ ಸಮಸ್ಯೆ ನೀನೇ ಸರಿ ಮಲ್ಪೆ ರಾಪುಜಿ ಸ್ವಾಮೀಜಿ ಅನ್ಪುನಿ ಬಾರಿ ಕಠಿಣ ಉಂಡಿಗೆ ಊರು ಉಚ್ಚ ನೀಚ ಪೂರ ಶಕ್ತಿಲು ಉಲ್ಲ ರಪ್ಪ ಆಪುಜಿ ಮಲ್ಪುನಿ ಐಕ್ ದಾದ ಅನ್ಕೊಡು ಐಕ್ ಒಂಜಿ ಬೇಲೆ ಮಲ್ಪುನಿ ಬರ್ಪಿನ ಅಮಾಸೆದಾನಿ ಮಧ್ಯಾಹ್ನ ರಾತ್ರಿ 10 ಗಂಟೆಗೆ ಐನು ಉಚ್ಚಾಟನೆ ಮಲ್ತೆ ಎಂಚಿನ ಒಂಜಿ ಮಧ್ಯಾಹ್ನ ಬರಲಿ ರಾತ್ರಿ ಬರಲಿ ಓ ಅಟ್ರಾಸ್ ಓ ಪನ್ಪುನ ಏಪ ಮಲ್ಪುನಿ ನಮ್ಮ ಮಧ್ಯಾಹ್ನ ಮತ್ತು ರಾತ್ರಿ ಪೋಯ ರಡ್ಡು ಒಂದೊಂದ್ಸಲ ಮೂಲೆ ಆಪುಂಡ ಬಂಡ ಗೆಂಡ ಎಲ್ಲ ನ್ಯಮಾಸದಾನಿ ಮಲ್ಲ ಪೂಜೆ ಅನ್ಪೊಡು ಮೂಲು ಉಚ್ಚಾಟ ನೇಡು ಪೂರ ನೇನು ದೋಷನ್ ಇಲ್ಲದ ನಿಗಲ ದೋಷನ್ ಪೂರ ದೆಪ್ಪೇನ್ ದಾಲ ಕೊಡಿ ಮಂಡೆ ಅತ್ತೆ ಕೇಶವಣ್ಣ ನಿಕ್ಕುನ್ ಸಾಧಾರಣ ಏತ್ ಖರ್ಚು ಆಗ ಖರ್ಚು ಕಮ್ಮಿ ಮೇ ಮೇರ ಮೇರ ಮತ್ತ ಕಮ್ಮಿ ಡಾಪುನ ಕಮ್ಮಿ ಡಾಪುನ ಒಂಜರ ಅಂತ ರಡ್ಡರ ಅಂತ ಮೊಕಲು ಪಾಪದ ಫ್ಯಾಮಿಲಿ ಮನ್ಪ ಅಂಚದ ಖರ್ಚು ಕಮ್ಮಿ ಮಲ್ಪೆ ನಿಗುಲ್ ದಾಲ ಪೋಡಿ ಹೆಚ್ಚ ನಿಗ್ಲು ಮಂಡೆ ಬೆಚ್ಚ ಮಲ್ಪನ ಅಂಚಿನ ಖರ್ಚು ಕಮ್ಮಿ ಮಲ್ಪೆ 1 ಲಕ್ಷ ಪೂರ ಬೇಲೆ ಆಪುನ ಉಚ್ಚಾಟನ ನಿಗ್ಲ ಸಮಸ್ಯೆ ಪರಿಹಾರ 1 ಲಕ್ಷ 1 ಲಕ್ಷ 1 ಲಕ್ಷ ಪೂರ ಕ್ಲೀನ್ ಆಪುಂಡು ಇಂದೇ ಅಪ್ಪ ಕೇಂಡರತೆ ವಿಷಯ ನಮ್ಮ ಇಲ್ಲದ ಸಮಸ್ಯೆ ಪೂರ ಸರಿ ಆವಡಂಡ 1 ಲಕ್ಷ ಆವಡಿಗೆ ಯಾನ್ ಎಂಚ ಕಾಸು ಮನ್ಪುಣಿ ಅತ್ತಮೆ ನಿಕ್ ಮಂಡೆ ಸಂಬಂಧ ಮಾರೆ ಏರೋ ಒಂಜಿ ರಡ್ಡು ಜನ ನಾ ಲೇತೊಂದು ಬತ್ತೆ ಬಂದು ಅಕಲ್ ಬಂದು ಪೂರ ಕೇಳಿನಮೆ ನೀ ಏರ್ಮೆ ಸಮ ಚೂಲಗೆ ಮುಗುಲೆಗೆ ಬೆನಿಯರ ಸಂಕಟ ಇಂದ ಇಂಚಿ ಬಲ್ಲ ಇಂದ ಯಾನೊಂಜಿ ಪಾತೆರೆ ಪನ್ಪೆ ಯಾನ್ ಇನ್ನೊಂಜಿ ಚೂರು ಪರ್ಜಿಪ್ಪು ಅಂಡಲ ಇಂಕ ಅಕಲುಂಡುಮೆ ಇಂದ ಅಕಲ್ ಎಂಜಿನ ಬನ್ನಿ 1 ಲಕ್ಷ ಕೊರ್ನ ನಮ್ಮ ಇಲ್ಲದ ಸಮಸ್ಯೆ ಪೂರ ಪರಿಹಾರ ಆಪುಂಡು ಸರಿ ತೂಲಂಬೆ ಅವು ಸ್ವಾಮೀಜಿ ನಕಲಂಬೆ ಮೊಕ್ಕಲು ನಂಚಿನ ಕಲ್ವ ಸ್ವಾಮಿ ನಕಲ ಇತ್ತಿನ ಇಟ್ಟಿ ನಮ್ಮ ಎಡ್ಡೆ ಸ್ವಾಮಿ ನಕಲ ಪೂರ ಪುದರ ಆಪುಂಡು ಜ್ಯೋತಿಷ್ಯಗೆ ಐಕಾಯಿನ ಎಡ್ಡೆ ಘನತೆ ಗೌರವ ಉಂಡುಮೆ ಅವು ಈ ಮಾರಿಲೇ ಪೂರ ದಾದ ಗೊತ್ತುಂಡು ಇನ್ನು ಪೂರ ಕೈಕಾರು ಪೊಲ್ಲಿದಿನವಮೆ ಮೊಗಲಿನ ಪೂರ ನಂಬುಂಡ ಇವ ಟಾಂದ್ ಅತ್ತೆ ಅಪ್ಪ ಆನಲ್ ಯಾನ್ ಪನ್ಪುಣಿ ನಮ್ಮ ಇಲ್ಲದ ಸಮಸ್ಯೆ ನಿಂಚೆ ಸರಿ ಮನ್ಪುಣಿ ಈ ಐಕಪುರ ಮಂಡೇಚ ಮಲ್ಪೆರೆ ಬಲ್ಲಿಮೆ ನಮ್ಮ ಇಲ್ಲದ ಸಮಸ್ಯೆ ಸರಿ ಮಲ್ಪೆರೆ ನಮ್ಮ ಇಂಚ ಮಲ್ತಿಂಡ ಇಂಚ ಎಂಚ ಒಂಜಿ ಅಷ್ಟಮಂಗಲ ದಿಂಡ ಎಂಚ ಪೊಲಬು ಪನ್ಲೆ ಸುರೇಶ್ ಸ್ವರ್ಣ ರಾಯ್ ರಾಜೇಶ್ ಕೊಯ್ಲಾ ನಿತೇಶ್ ರಾಯ್ ರಾಜೇಶ್ ಪಂಚ್ಕಾಲ್ ತಂಗವೇಲ್ ಕೊಯ್ಲಾ ಪೊರ್ಲಾದ ಅಭಿನಯ ಮಲ್ತಿನ ಮೊಕಲೊಂಜಿ ಚಾತುರ್ಪದ ಬಗ್ಗೆ ಜಡ್ಜಸ್ ನಗಲ ಕೇನ್ಗ ಸುರುಕಾದ ವಿಜಯಣ್ಣ. ನಮಸ್ಕಾರ. ನಮಸ್ಕಾರ. ಈಗಲ ಊರು ಒಬ್ಬರ ಬಂಟ್ವಾಳ ಕೊಯ್ಲಾ ಕೊಯ್ಲಾ ಬಂಟ್ವಾಳ ಕೊಯ್ಲಾ ಬಂಟ್ವಾಳ ಒಂದು ನಿಗಲ ಫಸ್ಟ್ ಟೈಮ್ ಈ ಟೈಮು ಬಲೆದಲ್ಪಲೆ ಅನ್ನದು ಸರ್ ಈ ಟೈಮ್ ಓಕೆ ಲಾಯ್ಕ್ ಆತಂಡು ಕಾನ್ಸೆಪ್ಟ್ ಲಾಯ್ಕ್ ಆತಂಡು ಎನ್ನ ಲೆಕ್ಕೊಂಡು ಒಂಚೂರು ಉದ್ದ ಪೋಂಡವು over all okay act ಪನ್ಪೆ concept like ದೆತ್ತೊಂದು ನಿಕ್ಕಲು ಅವ ನನ್ನ ಒಂಚೂರು ವೈದ್ದೋಲಿ ಪಂಚಸ್ ಇತ್ತು ಸಾಧಾರಣ ಮಂಚಸ್ ಒಂಚೂರು ಇಂಪ್ರೂವ್ ಮನ್ಪಲೆ ನೆಕ್ಸ್ಟ್ ಟೈಮ್ ನಿಕಲ್ದ ಆ್ಯಕ್ಟಿಂಗ್ ಕೆಪಾಸಿಟಿ ಉಂಡು ಪೂರ ಉಂಡು ಅಂಚದ ಪಂಚಸ್ ಕಾನ್ಸೆಪ್ಟ್ ಮನ್ಪಲೆ. Thank you, all the best. Thank you. Thank you ವಿಜಯಣ್ಣ. ಸುರೇಶ್ ಅಣ್ಣ. ವೈಷ್ಣವಿ ಕಲಾವಿದರು ಬಾರಿ ಲಾಕಾತ್ ಬೊಕ ಡೈಲಾಗ್ ಡೆಲಿವರಿ ಬಾರಿ ಲೀಲಾಜಾಲವಾದ ಬಾರಿ ಪೊರ್ಲೋಡು ಪ್ರಾಕ್ಟೀಸ್ ಮಲ್ತ ಮಲ್ದರ ಅವು ಬೋಡು. Thank you. ಬೊಕ ಒಂದು ಅಂಚೆನೆ ಮಸ್ತ್ ಜನ ಇನಿ ಜ್ಯೋತಿಷ್ಯರು ನಾಡಂ ಪೋಪೇರು ಐಟು 50-50 ಒಂತೆ ಸತ್ಯಲ ಉಂಡು ಬೊಕೊಂದು ಡೊಂಗಿಲ ಮಲ್ಪೇರು ಇತ್ತೆ ಮುಖ್ಯ ಉದ್ದೇಶ ಪನ್ನಗ ಸಮಾಜದ ಅಂಕು ಡೊಂಕುನು ಬೊಕ ಓರೆ ಕೋರೆನು ದಿರ್ತು ಸಮಾಜನು ಸರಿ ತಾಯ್ದು ಮಲ್ಲ ಜವಾಬ್ದಾರಿ ಇನಿ ನಮ್ಮ ತುಳು ರಂಗಭೂಮಿಗುಂಡು ಆ ಕೆಲಸ ಬಾರಿ ಸಮರ್ಥವಾದ ನೀವು ಮತ್ತೊಂದು ದೇಪನ್ನಾಗ ಒಂಜಿ ಜನಕುಲಿ ಸಮಾಜವನ್ನು ನೆಮ್ಮದಿ ನಾಡುವರು ಪನ್ಪೆರತ್ತೆ ನೆಮ್ಮದಿದ ಬದುಕದ್ದು ಶ್ರೀಮಂತಿಕೆದ ಬದುಕದು ನೆಮ್ಮದಿದ ಬದುಕು ಶ್ರೀಮಂತಗೆ ಅಂಚೆ ಅದು ಮನುಷ್ಯ ಸುಖ ದುಃಖ ಕಷ್ಟ ಒಂದಿಟ್ಟು ಮಲ್ಲದಿಗೆ ಬಡವಿರಲ್ಲ ನೆಮ್ಮದಿ ಮನಸ್ಸಿನ ನೆಮ್ಮದಿ ಭಾರಿ ಮಲ್ಲ ಆ ನೆಮ್ಮದಿನ ಕೊರಪನೆ ಕೆಲಸವನ್ನು ಕಲಾವಿದರು ನೀವು ಕೊರೊಂದುಲ್ಲರು ಅಂಚೆ ಅದು ನನ್ನ ದುಂಬುಗಲ ಇಂಚಿನ ಎಡೆಟೆ ಕಾನ್ಸೆಪ್ಟ್ ನೀವು ಕಲ್ನೆ ಈ ಸಮಾಜದ ಓರೆ ಕೋರೆಯನ್ನು ಅಂಕು ಡೊಂಕನ್ನು ತಿದ್ದುನ ಕೆಲಸ ಮಾಡ್ಪ್ಲೆ. Wish you good luck sir, all the best. Thank you sir. ಸೊಲ್ಮೇಲು ಸುರೇಶ್ ಅಣ್ಣ ಚೀರ್ಪುಗಾರರ ಪನ್ಲೆಕ್ಕ ನನಲಾತ್ ತೆಲಿಪಲೆ ಜನಕ್ಲೇನು ನನಲಾತ್ ಇಂಪ್ರೂವ್ಮೆಂಟ್ ಮಲ್ಪಲೆ. Wish you all the best Vaishnavi ಕಲಾವಿದೆ ಕೊಯ್ಲಾ. Thank you. ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.